ಅಪ್ಪ ಎಂಚಾಂಡಲ ಮೆತ್ತಿಡ್ದ ತಿರ್ತಕ್ಕೆ ಜತದ ಬತ್ತೆ ಯಾನೆ ಯಾನು ಬತ್ತಿ ನಾವು ಏರೆಗಳ ಗೊತ್ತಾತಜಿ ಯಾನೆ ಏರಿ ದಾಯಿ ಬತ್ತೆ ಪನ್ಪಿನ ವಿಚಾರ ಎಂಕ್ ಮಾತ್ರ ಗೊತ್ತು. ಏನನ್ನು ತೂಪಿನಂಚಿನ ಓವೇ ಕಣ್ಣುಗಳ ಎನ್ನ ಕತೆ ಅರ್ಥ ಒಂದಿಜ್ಜಿ. ಮಿತ್ತಿಡ್ದ ತಿರ್ತಗೆ ಜತದ ಬತ್ತನಂಚಿನ ಒಂಜಿ ಶಕ್ತಿ ಯಾನೆ ಒಲ್ಪ ಅಧರ್ಮ ಉಂಡ ಅವಿನ ನಾಶ ಮಲ್ಪಡು ಸತ್ಯ ಧರ್ಮ ವರಿಪಡು ಪನ್ಪುನ ದೃಷ್ಟಿ ದೀ ಒಂದೇ ಪೊರ್ಲುದ ಪೊಣ್ಣಾದ್ ದೇವಿ ಪನ್ಪುನ ಪುದರ ದೀ ಒಂದು ಇಡೇ ಬತ್ತೆ ಯಾನೆ ದಾದ ಮಲ್ಪನಿಂದ ಆಲೋಚನೆ ಮಲ್ತೊಂದುಲ್ಲೆ. ಈ ಬೈಲಿಡೆ ಅಂಚಿಡ್ದು ಇಂಚಿ ಇಂಚಿಡ್ದು ಅಂಚಿ ತಿರ್ಗೋಂದುಲ್ಲೆ ಎಣ್ಣ ಕಣ್ಣುಗೊರಿ ಸರಿಯಾಯಿನಂಚಿನ ಆ ಧರ್ಮ ಮಲ್ಪನ ವ್ಯಕ್ತಿ ಕೊಡತ್ತ ಇಂಚ ಆಲೋಚನೆ ಮಲ್ಪನಿ ಯಾನೆ ಜ್ಞಾನದೃಷ್ಟಿ ಪಾರ್ದ ತುಂಡ ದೂರಡೆ ಒರಿ ಬರೊಂದುಲ್ಲೆ ಆಯನೆ ಸರಿಯಾದ ವ್ಯಕ್ತಿ ಪನ್ಪುನ ಹಿಂಗತ್ತ ಒಂದುಂಡು ಒಯ್ಕಲ ಈ ಪೊಣ್ಣನ ಪೊಣ್ಣನ ರೂಪ ತಾಳ್ದು ಆಯನ ಎದುರು ಬೋಪೆ ತೂಕ. ಆಲಿಯು ನೋಡುತ್ತಲೇ ಬೆಚ್ಚಿದನಾಗ ತರುಣಿಯ ಗಾಢ ಚೆಲುವಿಂಗೇನ ಬೀಳುವೆಯೇ ನೋಡುತ್ತಲೀ ಬೆಚ್ಚಿದನಾಗ ತರುಣಿಯ ಗಾಢ ಚೆಲುವಿಂಗೇನ ಬೇಡುವೆಗೆ ಮೋಡಿ ಮಾಡಿದಳು. ಮೋಡಿ ಮಾಡ್ತಾರೆ ಅಂಗಡಿ ಮೋಡಿ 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 ಅತ್ತಪ್ಪ. ಮೋಡಿ ಮಾಡಿದಳೆನ್ನ ಈಕೆಯು ನೋಡಿಸಿದ ಬೆನೆನುದ ಈಕೆಯ ನುಡಿಸಿದ ಬೆನೆನುದ ಆ ಆಗೆ ನಿಲ್ಲು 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 ನಿಲ್ಲಲೆ ಮೋಹಿನಿ ನಿಲ್ಲು ನಿಲ್ಲಲೆ ಮೋಹಿನಿ ಮೋಹಿನಿ ನಿಲ್ಲು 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 ನಿಲ್ಲಲೆ. ನಿಲ್ಲು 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 ನಿಲ್ಲಲೆ ಮೋಹಿನಿ ಮೋಹಿನಿ ಮೋಹಿನಿ. ಎನ್ನಯ ಮನದಲ್ಲಿ ನಿಂದಿಯ ಕಾಮಿನಿ ಎನ್ನಯ ಮನದಲ್ಲಿ ನಿಂದಿಯ ಕಾಮಿನಿ ಮೋಹಿನಿ. ಪುಲ್ಲ ಶರಣ ಬಾಧೆಯಲ್ಲಿ ಘಾಸಿ ಪುಲ್ಲ ಶರಣ ಬಾಧೆಯಲ್ಲಿ ಘಾಸಿಯಗೊಂಡೆ ಸಲ್ಲಿದು ಮನ ಆ ಆ, ಮೋಹಿನಿ, ನಿಲ್ಲು ನಿಲ್ಲೆಲೆ ಮೋಹಿನಿ. ಒಂತಿ ಒಂತಿ ಒಂತಿ. ಓಂತಿಯಾ? ಅತ್ತ ಅರಾನೇನಾ? ಓ, ಉಂತಿ ಉಂತಿ. ಉಂತಿ ಉಂತಿ. ಒಕ್ಕು. ಏನನ ಬನ್ನಿಯಾ? ನಂದಿ. ಯಾನುಂತೋಡ? ಒಕ್ಕು. ದಾಯಿಗ್? ಏ ಪೆನ್ನೆ. ಪೊಣ್ಣನ ಕನಪಡನ? ಪೆನ್ನು ಪೆನ್ನು. ಪೆನ್ನು. ಪೆನ್ನು, ನೀ ಪೆನ್ನು. ಪೊಣ್ಣು. ಪೊಣ್ಣು. ಓ, ನಿನ್ನ ಭಾಷೆ ಅಂಚ ಪನ್ಪಿನಿಯಾ? ನಿಕ್ ಭಾಷೆ ಇಲ್ಲ ಪೆಂಗ್. ಅಪಗ ನಿಕ್ಕೆ ಎನ್ನ ಭಾಷೆ ಬರ್ಪುಜಿ. ಆಹಾ. ಎಂಕ್ ನಿನ್ನ ಭಾಷೆ ಗೊತ್ತುಜ್ಜಿ. ಆಹಾ. ಮಲ್ಲಜ್ಜಿ ಮರಯ್ಯ. ಹಾ. ಒಂತೆ ಒಂತೆಡಿ ಸುಧಾರಿತೊಂದುಗ. ಅಲ್ಲಿ. ಹಾ, ಹಾ. ಏ ಪೆನ್ನೆ. ಆ. ನಿನ್ನೆ ಕಾಣುಮಕ್ಕೆ எனக்கு ಭಯಂಕರ ಖುಷಿ ಆಯ್ತು. ಏನಂತ ಖುಷಿ ಅಂಡ? ಭಯಂಕರ. ಭಯಂಕರ. ಒಕ್ಕೊಕ್ಕು. ಹಾ, ಹಾ. ಏ ಪೆನ್ನೆ. ವಾವ್. ಇಂದು ನೀನಾನಿ ಆಣ ತೂಪುನು ಸುರು. ಯಾಲ್ಲ ನೀನು ತೂಪುನೆ ಸುರು. ರಡ್ಡು ಜನಕ್ಕುಲ ಸುರು ಸುರು. ಓಯ್, ಅಂಚ ಪಂಡ ಮಂಡ ಸರಿ ಇಜ್ಜಿಂದ ಅಪ್ಪನ ಗೊತ್ತುಂಡ? ಅಲ್ಲ. ಸುರು ತುಯ್ನಿ. ಸುರು ತೊಯ್ನಿ. ಹಾ. ಎತ್ತಿರ ಚಂದನಿ. ಯಾನ? ಅಂದ. ಏತ್ ಪೊರ್ಲು ಮರೆಜಿ. ಓಹೋ. ಅಂದು ನೀನು ತೂನಗ ಹಾ. ಎಂಕ್ ಪುಗರೆ ಪುಗರೆ. ಎಂಚಿನ ಪುಗೆರೆ ಮಾರ್ನ ಏನ? ಅಲ್ಲ. ಹಾ? ಪುಗರ್ ಎಡ್ಡೆ ಉಂಡು, ಪೊರ್ಲುಂಡು. ಪುಗಾರುಡುಂದು. ಒಕ್ ಒಕ್ ಒಕ್. ಅಂದ. ಹಾ. ಮಲ್ಲಜ್ಜಪ್ಪ. ಪುಗರುಡ. ಹಾ. ಮಿತ್ತಿಡ್ದು. ಮಿತ್ತಿಡ್ದ. ಆತು ಮಿತ್ತಿಡ್ದತ್ತ ತರೆ ಹಿಡ್ದು. ಬಾ, ಹಾ ಹಾ ಹಾ. ಮುಳ್ಪಾಡ್ದು. ಹಾ, ತರೆ ಹಿಡ್ದು. ಒಕ್ಕು. ಹಾ, ಹಾ. ಏ ಪೆನ್ನೆ. ಹಾ. ಆ ನಿನ್ನ ತರೆ. ಎನ್ನ ತರೆ? ಐಟ್ ಏ ತುಂಡು ಕುರೆ. She, ಯಾಂದನೆ ಮೇಪುಜಾಯ? ಕಪ್ಪು ಕಪ್ಪಾತನೆ. ಅವು ಕೇಶ ರಾಶಿ. ಕೇಶ ರಾಶಿ. ಹಾ. ಮುಕ್ಕ ನಿನ್ನ ಮುಂಡ. ಎನ್ನ ಮುಂಡ? ಜೋನಿ ಪೊರ್ಪುಲ್ನ ಕಂಡ. ದಾನೆ ಬೆನ್ನಿ ಮಲ್ಪನ? ಬೆನ್ನಿ ಮಲ್ಪುಗನ. ಹಾ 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 ಹಾ. ಮುಕ್ಕ ನಿನ್ನ ಕಣ್ಣು. ಕಣ್ಣು. ಒಂತೆ ಪೊರ್ತು ತುಯ್ಯಂಡ ತಿನ್ನುವೆ ಮಣ್ಣು. ಅವೊಂಜಿ ನಿಜ ಮರಯ. ಅಲ್ಲಿ. ಹಾ. ನಿಂಡೆ ಮೂಂಕು. ಹಾ. ಕೈ ತಡೆ ಬತ್ತು ನಾವಾಯಗ ಸೋಂಕು. ಅಂದ. ಒಕ್ಕು. ಹಾ. ನಿನ್ನ ಬಾಯಿ. ಬಾಯಿ. ಚಿರ್ತ ಬಾಯಿ. ಹಾ. ಬಾಯಿನ ಮಿತ್ತು ಪೊರ್ಬು. ಏ ಏರ ಮಣಿ ಪಂದೆ ಗುಲ್ಲು ಪೊರ್ಬು ಪೊರ್ಬು ದಾನೆ ಒಂಜೆನ ಪೊರ್ಬುಲು ರಡ್ಡಿಜ್ಜ. ಹಾ. ಮೆತ್ತ ಪೊರ್ಬುಲು ತಿರ್ತು. ಬಾಯಿ. ಹಾ. ಮಿತ್ತು ಪೊರ್ಬು. ಅಂದ. ಆ ಒಂಜಿತ್ತಿನ ಪೊರ್ಬು. ಒಂಜಿ ತಿಂಡ ಪೊರ್ಬು. ಹಾ. ರಡ್ಡ ಅನಗ ಪೊರ್ಬುಲು. ಪೊರ್ಬುಲು. ಹಾ. ಪೆಟ್ಟೆ. ಹಾ. ಮುಕ್ಕ ನಿನ್ನ ನಾಲಿ. ನಾಲಿ. ಆಕಿ ಏಪ ಕಟ್ಟುವೆನ ತಾಲಿ. ಹೇಯ್. ಇಲ್ಲ, ಅದು ಅವು ಬೇರೆ. ಕಟ್ಟುನಾಗ ಕಟ್ಟುವೆ. ಅದು ಬೇರೆ. ಹಾ, ಹಾ. ನಾಲಿಡ್ದಂತೆ ಚಿರ್ತಿ. ಚಿರ್ತಿ. ಸೊಂಟೋಡ್ದಂತೆ ಮಿತ್ತಿ. ಹಾ, ಹಾ. ಹಾ. ಭಾರತ ಮಾತ ಅಲ್ಪ ಅಲ್ಪನೆ ಉಂಡೆ. ನಿನ್ನ ಕಣ್ಣು ಪುಡಾದು ಬಾಯರೆ. ಉಂಡೆ. ಒಡೆ ಮಾತ ತೂದು ಸೈಪಾಯ. ಉಂಡೆ. ಉಂಡಾತ್. ಉಂಡೆ. ಹೋಲಿಗೆ. ಅಲ್ಪನೆ ಉಂಡೆ. ಹಾ. ಮುಕ್ಕ ನಿನ್ನ ಸೊಂಟ. ಸೊಂಟ. ಏರ್ನ ನಿನ್ನಮ್ಮನ ಗಂಟ. ಹಾ ಇಂದಯ. ಸೊಂಟ. ಎಂಚಿನಾಯ್ತನಲ್ಲ ನಮ್ಮವೇ ಬುಕ್ಕೋರೆನ ಮತ ನಮ್ಮಡಜ್ಜಿ. ನಿನ್ನ ಕೈ. ಕೈ. ಕರ್ಮಲ್ದ ಸೋಂಟೆ. ಒಂಜಿ ಮಾಡ್ಬೇಕು ಗೊತ್ತು. ತೇಪು ಮಾರೆ. ಹಾ, ಹಾ. ಮುಕ್ಕ ನಿನ್ನ ಕಾರ್. ಕಾರ್? ಕಾರ್ ತೋಜಿ ಒಟ್ಟು ಪಣ್ಪುನ ಮಾರೇಜಿ. ಹಾ. ನೀ ಪೆನ್ನಲ್ಲ. ಯಾನು ಬಣ್ಣೆ? ಪೆನ್ನತ್ತಿ. ಏಯ್, ನಿಕ್ ನನ್ನ ಕಣ್ಣಿಜ್ಜ ಮರಯ ಮೋನೆಡು. ಆ, ಈ ಯಾನು ಪೊಣ್ಣೆ. ಪೊಣ್ಣುಲತ್ತು ಆಣುಲತ್ತು. ಬೊಕ ಆ, ಹೆಚ್ಚು ನಿನ್ನ ಕರ್ಮಯ. ಅವು ತುಂಬೆ ಅತ್ತು. ಹಾ. ಈ ದೇವರ್ಸಿ. ಹಾ? ಏನ? ದೇವರ್ಸಿ. ಶೀ, ನಿನ್ನ ನಾಲೆಗೆ ಪೆತ್ತ ದೊಂಕುದು ಪಯರೆ. ಅಂದೆ. ಶಬ್ದ ಉಚ್ಚಾರಣೆ ಸರಿಯಾಪು ಜತ ಮಾರಯ. ಅದೇ. ದೇವತಾ ಸ್ತ್ರೀ. ದೇವರ ದೇವರ್ಸಿ. ದೇವನಾರಿ. ಎಂಚ? ದೇವಸಿರಿ. ದೇವತಿ ಹಾ, ದೇವಸಿರಿ. ಬೇಂಡ ಈ ಮಿತ್ತದ ಪೊಣ್ಣು. ಹಾ, ಹಾ, ಹಾ. ಮಿತ್ತದ. ಮಿತ್ತದ ಪೊಣ್ಣು. ಆಫೀಸರ್. ಹಾ, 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 ಆಪ್ಸರೇ. ಆಫೀಸರ್ ಪೆಣ್ಣೆ. ಹಾ, ಹಾ. ಏ ಪೆಣ್ಣೆ. ಓ. ಪೆಣ್ಣೆ. ಹಾ, ಇತ್ತೆ, ಎಂಚಿನಯ್ಯ? ಅತ್ ಪೊರ್ಲುದ ಪೊಣ್ಣು. ಹಾ, ಹಾ, ಹಾ. ಇಂದು ಹಾ. ಈಯೇ ಈತ ಪೊರ್ಲುಪುನಾಗ ಹಾ. ನಿನ್ನ ಅಪ್ಪೆಮ್ಮೆ ಎಂಚಪ್ಪ ಇರು? ಓ ದೇವರೇ, ಅಗಲಿನ ಪೊರ್ಲುನು ಪೂರ ಪೂಜೆ ಒಂದು ಬೈದೆಯ. ಅಂದ. ಹಾ. ಅಂಚ ನಿನ್ನನ್ನು ಪುಟ್ಟಾಯಿನಂಚಿನ ನಿನ್ನ ಅಪ್ಪೆ ಏರಿ. ಹಾ. ನಿನ್ನನ್ನು ಪೆದ್ದುನಂಚಿನ ನಿನ್ನ ಅಮ್ಮೆ ಏರಿ. ಓಯ್ ಓಯ್ ಓಯ್. ನಿಕ್ಲು ಅಪ್ಪೆ. ಉಂಟವಯ್ಯ she, ಜನ್ಮ ಕೊರ್ಪಿನ ಅಮ್ಮೇರು ಪೆದ್ದಿನ ಅಪ್ಪೆ ನಿನ್ನ ಪೂರ ಓಲೋಲು ಒಲ್ಪ ಒಲ್ಪ ಆಪು. ಅವ್ರು ಅಡ್ಡಿಲ್ಲ ಅಕ್ಲೇ ಪುಟ್ನತ ನಮ್ಮದ ಐಕ ಗಲಾಟೆ ಅಂತ. ಆತೆ ನಿಕ್ಕೆ ಎಂಚಂಡದಾನೆ. ಅಲ್ಲಿ. ಹಾ. ಒಂದು ಹಾ. ನಿಕ್ಲ ಅಪ್ಪೆಗೆ ಏತ್ ಜನ? ಮುಸುಂಟು ಮಾಡ್ಬೇಕು ದಾದಯ್ಯ ಪೆದಂಬಾತಿರ್ನಿ. ಜೋಕುಲು ಏತ್ ಜನ ಅಂದ? ಅಯ್ಯ ಒರ್ತಿ. ಅಂಚ. ಒರ್ತಿ. ಆ ನಿನ್ನ ಪುದರ್ ಎಂಚ? ಹಾ, ಹಾ. ಒಂಚಿ ಪೋಪುನಾಳು. ಹಾ. ಎಂಡ ಪನ್ಪಣೋ. ಹಾ, ಅಂಚನ ಹಾ, ಹಾ. ಯಾನಂತ ಸಾದಿಡು ಉಂತ ಪಾತಿರ್ನಿ. ಯಾರು ನೀನೋ? ಅಂದಿ. ಎಲ್ಲ ತಡೆವ ಮಾಟಗಾರನು, ಮಾಟಗಾರನು. ಯಾರು ನೀನು ಎನ್ನ ತಡೆವ ಮಾಟಗಾರನು? ಸರಿಯಲ್ಲ ನೀನೇ ನಾನಲ್ಲ ತಡಿಗೆ ಸರಿಯಲ್ಲ. ದಾರಿಯಲ್ಲೆಂದು ಬಿಡುವ ನೀರೇ ನಾನಲ್ಲ, ಸೇರಬೇಕು ಮನೆಗೆ ಭೂಮಿಯದರಿಯೇ ಸರಿಯಲ್ಲ. ಯಾರು ನೀನು ಎಲ್ಲ ತಡೆವಾಗ ಮಾಟಗಾರನು ಹೋರಿ ಚೆಲುವಿಗಾತು ಸೋದ ನೋಟಗಾರನು ನೀ ಮಾಟಗಾರನು ನೀ ನೋಟಗಾರನು. ನೀ ನೋಟಗಾರನು. ಅಂದೆಯ ಓ ಎನ್ನ ಪರಿಚಯಕ್ಕೇನೆ ಆರಿನಿ ಎಂಕಿ ಆ ಸ್ಪಷ್ಟವಾದ ಪಣಿಲ ಪೊಡಿಗೆ ಒಂದುಂಡು. ಅಂದ ಹಾ. ಬಚ್ಚುಡ. ಹಾ ಹಾ, ಇಂಕ ಧೈರ್ಯ ಬರ್ಪಜಿ. ದಯೆ. ಅಂಚೆ ಏನು ಇಂಚಿಡ್ದು ಅಂಚಿ ಹಾ. ಅಂಚಿಡ್ದು ಇಂಚಿ ಪೋದ ಆಲೋಚನೆ ಮಲ್ಪನು. ಅಂದ. ಪರಿಚಯ ಇಜ್ಜಂದ್ರೆ ಈ ಹಾ. ನಿನ್ನಡಿನ ಪರಿಚಯ ಪನೊಲಿಯಾ. ಹಾ ಹಾ ಪಣ್. ತೂಕ. ಹಾ, ತೂಕ. ಆಲೋಚನೆ ಮಲ್ಪುಗ. ಹಾ. ಯಾನ್ ದಾಯ ಪಂಡ ದಯೆ. ನೆಟ್ಟೆ ಬನ್ನಾಗ ಹಾ. ಕೆಲವು ಜನ ಮತ ಪಂತೀರಿ ನಾನೆಂದಿ ಜವಂದಿ ಪೊಣ್ಣತ್ತ ಯಾನೆ ಒಕ್ಕು. ಇಂದಪ್ಪೆ ಹಾ. ದುಂಬು ಪೋನಾಗ ಜಾಗ್ರತೆ ಮಲ್ತೋನು. ಹಾ. ಎಡ್ಡೆಂತನಾಗಲು ಉಪ್ಪುಜೇರಿ ಹಾ, ಹಾ. ಕಳುವೇರು ಉಪ್ಪೇರಿ ಒಕ್ಕ. ಮಾಟ ಮಲ್ಪನಾಗಲು ಉಪ್ಪೇರಿ. ಒಕ್ಕ. ಹಾ. ಹಾ, ಎನ್ನ ಮಾತು ಅಂಚ ಮಾತ ಪಂತೀರಿ ಅಂಚ ತೆರಿನಾಗಲು ಪಂತನೆ ಎಡ್ಡೆ ಪುಡು ಆಲೋಚನೆ ಮಲ್ಪುನಿ ಯಾನ್ ಅವೆಟ್ಟು ಅಲ್ಲ ಇವರಿ ಅದುಪ್ಪ ಇಜ್ಜಾತ ಗೊತ್ತಾಂಡಿ ನನ್ ತುನಾಗ ಎಡ್ಡೆಂತನೇ ಅದು ಉಪ್ಪುಡು. ಅನ್ನ, ಅನ್ನ. ಪರಿಚಯ ಪನ್ಪುನಗ ತಾನೆ ಹಾ, ಬನ್ನಿ. ಕಷ್ಟನೇ ಪೊಲ ಪಟ್ಟೊಂದು ಬದುಕೊಡಿಗೆ. ಹಾ, ಬನ್ನಿ, ಬನ್ನಿ. ನಾನು ತೂದು ತೇರ್ನಾಗ ತಾನೆ ಪನಂದೆ. ಬನ್ನಿ. ಎನ್ನ ಪುದರ್ ದೇವಿ. ದೇಯ. ಆ ಹಾ. ದೇವಿ ದೇವಿ ನಿನ್ನ ಪುದರ್. ದೇವಿಯಾ? ಆ ಹಾ. ಅಮ್ಮ. ಹಾ. ಉಮ್ಮ. ಉಮ್ಮ. ಆ ಇಲ್ಲ ಎಣ್ಣ ಜಾತಿದಾಲೇನಾ? ಓಯ್ ಎಂಜನೆಯ ಅಮ್ಮ ಅನ್ಪ ಅಮ್ಮ ಅನ್ಪ. ಅಮ್ಮವ ಉಮ್ಮ ಬಂಡ ಇಂಕ ಗೊತ್ತುಜ್ಜಿ ಏರಿಂದೆ ಗೊತ್ತುಜ್ಜಿ. ಆ, ಅಮ್ಮ ಏರ್ನ ಗೊತ್ತು. ಅಂದ್ಯ. ಆ. ಏನ ಅಮ್ಮನ ಮೋನನ್ ತೂತಿನಾಲೇ ಅತ್ತೆ. ಅಂದ. ಆ. ಅಮ್ಮ ಇಜ್ಜ? ಅಮ್ಮ ಇಜ್ಜೇರಿ. ಆ. ಎನ್ನ ಅಮ್ಮೇರಿ. ಆ. ಗೋವಿಂದ. ಗೋವಿಂದೆ ನಮಗಾಲಯಿ. ಶೀ ಗೋವಿಂದ ಮಿತ್ತು ಹೋತೇರಿ. ಓ ಅಮ್ಮೇರ್ಲ ಇಜ್ಜ? ಅಪ್ಪೆಲ್ಲ ಅಮ್ಮೇರ ಅಡಿಜಲ್ನ ಒಟ್ಟಿಗೆ ಹೋತೀನಿ. ಇವೇ ನಿನ್ಕ ಅಮ್ಮೇರ್ಲಿ ಅತ್ತ ಹಿಂಗೆ. ಆ ಜನ್ಮಗ ಬಣ್ಣಗ ಇತ್ತೀರಿ. ದುಂಬು ಪುಟ್ಟಾಗ ಇತ್ತೆ. ಇತ್ತೀರಿ. ಹಾ, ಹಾ. ಯಾನ್ ಪುಟ್ಟು ದಾಯ್ಬೊಕ್ಕ ಹಾ. ಎನ್ನ ಹಣೆ ಬರಂದ್ ಪನ್ನಡು. ಪಾಪ. ನಡ್ ಜನ ಏನನ್ನ ಬಿಡ್ದ ಪೋಯಿರಿ. ಮಲ್ಲೆಜ್ ಪಾಡ್. ಹಾ. ಹಾ. ಯಾನ್ ಬದುಕಿನ ಚಂದ. ಹಾ. ಏನನ್ನ ಬಂದು ಬಲಗಾಯ್ತೀರಿ. ಹಾ. ಸಂಸಾರದಾಗಲೇ ತಂದು ಪೋಯಿರಿ. ತಾಂಕದು ಈತ ಮಲ್ಲ ಮಲ್ತೀರ. ಸಾರ್ವಜನಿಕರನ ಮಗಳಯ್ಯ. ಅಂದ ಅಂದ ನನ್ನ ಹಾ ಬಣ್ಣ ಬಂದುಳ್ಳೆ ತಗೋಯ್. ಅಲ್ಲ. ಹಾ. ಹಾ, ಹಾ. ಜವಂತಿ ಪೊಣ್ಣು ಏನನ್ನ ಮಲ್ತೀರಿ ಸಾಂಕದ. ಹಾ. ಆತನಾಗ ಅಗ್ಲಿಗೆ ಮಂಡೆ ಪೋಣು. ದಾನೆಂದೆ? ನಲ್ಲ ಮೊಲು ನಮ್ಮ ಕೈತಲ ಇತ್ತಲ್ಲ ಹಾ. ಖರ್ಚಿ ಸಾಧ್ಯ ಆಪುಂಡು. ಅಂತ ಅದು ಒಕ್ಕು. ಮತ್ತೆ ಮಲ್ತಿ ಕೊರಡ್ಚಾ? ಒಕ್ಕು. ಮಾನಸಿಕವಾಯಿನ ಬೇನೆಂಕ ಕೊರಡ ಶುರು ಮಲ್ತೀರಿ. ಹಾ, ಹಾ. ನಮ್ಮ ಮಂಡೆಗೆ ಪೋಪುಜ ಹಾ. ಏರು ಎಂಚ ಅಂದಿ ಹಾ, ಹಾ, ಹಾ. ಅದೇಗೆ ಆಲೋಚನೆ ಮಲ್ತೆ. ಹಾ. ಇಂಚನೆ ಅದು ಉಪ್ಪೊಂದು. ಹಾ. ರಾತ್ರಿ ಏರಿಗ್ಲ ಗೊತ್ತು ಜನ್ಲೆಕ್ಕ ಹಾ. ಕುರುಬಾಕಿಲ್ದೆ ಪಿದಾಡಿಯ ಊರು ಬಿಡ್ದು ಪಾರು ಬತ್ತೆ ಓಡೆ ಕೊಂಡಲ್ಲ ಮಲ್ಲೆಜ್ಜಿ. ಅಕ್ಕ. ಹಾ. ಹಾ. ಇಡೀ ಬತ್ತೆ ಇರ್ತದೆ. ಹಾ. ನನ್ನ ಓಡೆ ಪೋಪುನ ಮಂಡೆ ಗೊತ್ತಾವಂದಿಜಿ. ಹಾ. ಅಂಚಿಡ್ದಿಂಚಿ ಹಾ. ಇಂಚಿಡ್ದಂಚಿ ತಿರ್ಗೊಂದುಲ್ಲೆ. ಹಾ. ಇಪ್ಪಡಿ ಎನ್ನ ಕಷ್ಟದ ಕತೆ ಮಾತ ಪಂಡದಾಂಡಿ. ಹಾ. ದಾಯೆ ಪಾಪ ನಿಕ್ಕು ಬೇಜಾರು ಎನ್ನ ಕಷ್ಟದ ಕತೆ ಗೆಂಡಿದು. ಹಾ, ಹಾ. ಯಾನ್ ಎನ್ನಾತಿಗೆ ಪೋಪೆ ಹಾ. ಈ ನಿನ್ನಾತಿಗೆ ಪೋಲ ಏ, ಏ. ಆಂಡ ಏ, ಏ. ಈ ಒಂಜಿ ಜನ ಏರು ನಂಗೆ ಗೊತ್ತಾತು ಎಡ್ಡೆ ಐತಂದೆ. ಜನ ಗೊತ್ತಾಯ್ತಾ? ಇಜ್ಜಪ್ಪ. ಎಂಡ ಪೇರು ಆಲಿ. ಆಲಿ. ಹಾ. ಹಾ, ಹಾ, ಹಾ. ಆಲಿ. ಆಲಿ. ಹಾ. ಅಂದ ಕಾಲಿ ಆಮೇಲೆ ಕಾಲಿ ಆಲಿ ಅತ್ತು. ಬಕ ಕೆಲವು ಮಾತ ಪೇರು ಬಯ್ಯ ಬಯ್ಯ ಅಣಗೊಂತೆ ಸೇ ಕಾಲಿ. ಒಟ್ಟುಗು ಜನ ಉಲ್ಲೇರ ಅಂಡಪ್ಪಾಗ ನಿನ್ನ. ಅಜ್ಜಪ್ಪ ಬಚ್ಚಿದ್ ಬೇರೆ. ತೂಯಿನಾಗ. ಹಾ, ಬಚ್ಚಿದ್. ಹಾ, ಹಾ. ಹಾ, ಹಾ. ಅಂಚ. ಹಾ. ಏ ಪೆಣ್ಣೆ. ಓ. ಈ ಭಯಂಕರ ಖುಷಿಯ ನೀವು ಒಂಚೂರು ಉಂಟೆ ಉಂಟು. ಚೂರು ಉಂತಲ. ಉಂಟಡ? ಅಂದ ಎದಿ ಎಂಡೆ ಗೆಂಟಿ. ಐಟ್ ದಾದುಂಡು? ಐತೆ ಸೀರೆ. ಸೀರೆನಾ? ಎಂಡೆ ಗೆಂಟೆ ನಿನಕ್ಕೆ. ಏರೆ ಎಂಕ? ಎಂಕ ಸೀರೆ ಸುತ್ತೆಲ್ಲ ಗೊತ್ತುಜಿ. ಎಲ್ಲಂಜಿ ಬುಧವಾರದನಿ ಹಾ. ಒಂಜಿ ಗಾಡಿ ಕೋಯಂಬತ್ತೂರ್ದು ಬರ್ಪು. ಅಂದ. ಐಟುತ್ತನಲ್ಲ ನಿಕ್ಕಿ. ಎಂಕ್ ಬೊಡ್ಚಿ ಯಾನ ಮೇ ಮುಚ್ಚ ಇಂಚನೇ ತುತ್ತೈತ ಪಾಡ್ನಾಲಿ. ಹಾ. ನಿನ್ನ ಸೀರೆ ಪತ್ತೊಂದು ಏ ಪೋಲಪ್ಪ ನಿಕ್ಕು ಕೊರಿಯರ್ ನಡ ದಾಲಜ್ಜಿಯ. ಕೊಚ್ಚಿ ದುಡ್ಡು ಕೊರಡು ತೆಚ್ಚಿ. ಅಂದ? ಇಂಚನೆ ಕೊರ್ಪನಾ? ಖುಷಿಯಾಣು ಬನ್ನಿ ದಾಯೆ. ದಾಯಿಗೆ? ನಿನ್ನ ಕುಂಟಂಗಿ ತೂದೆ ಎಂಕ ಖುಷಿಯಾಣು ಮಾರ್ರೆ. ಅಂದ? ಹಾ. ಅವ ಎಂಚ ಬನೆ? ಇತ್ತೆದ ಕೆಲವು ಪೊಣ್ಣುಳು ಪಾಡ್ನ ಕುಂಟಂಗಿ ತೂನ ಮಾರಿದೆ ಮಂಡೆ ವೆಚ್ಚಾಪುಂಡು. ಹೌದಾನೆ? ಎನ್ನ ಪಿ ಸೀರೆದ ಬೇರೆದ ಆಯ್ತಾ? ಹಾ. ಎಂಡನಿದೆ ತುಂಜೇರು ಸೀರೆ. ಹೌದೇ? ಆ ನಾಲ್ ಸರ್ತಿ ಅಕ್ಲೆಗ್ ಕೊರ್ದು ಪಿರಗೋಣ ತಿನ್ನಕಲ್ದೆ ತುಂಜೇರು. ನನಗೆ? ಅವೇ ಸೀರೆನ ನಾಲ್ ದಿಕ್ಕಡು ಹೊಟ್ಟೆ ಮಲ್ತುಕೊನವಳಿ ಹಾ. ಪಕ್ಕದೆ ತುಂಜೇರು. ಹಾ? ಹಾ. ಪರಿನಾಗ ಇಟ್ಟೆ ಗಿರಾಯ. ಇತ್ತೆ ಸಾಧಾರಣದ ಕೈ ಇಡೆ ನಾಳಿದಾಡೆ ಮುಟ್ಟ ಎತ್ತಿದ್ದೀನಿ. ಹಾ. ಅಂದು. ಅಂದ? ಸಾಧಾರಣ ನೆಟೆಲ್ಲ ಇಡೆ ಮುಟ್ಟ ಪರಿದು, ನೆಟೆಲ್ಲ ಇಡೆ ಮುಟ್ಟ ಪರಿದು. ದೇವರೇ. ಅಂದು. ಅಂದ? ಬೊಕ್ಕ ಕಾರ್ಗ್ ಬಣ್ಣೊಂಜಿ ಉಂಡು ಮಾರಿದ್ದು ಬೆಚ್ಚ ಮಲ್ತದ ತಲ್ಲುಲೆ. ಐನ ಪಾಡಿರೆ? ಹಾ. ದೆಪ್ಪುನೆಂಚೆಯ? ಸುರುಕು ಕಾರ್ಗ್ ರಟ್ಟು ತೊಟ್ಟೆ ಆಡ್ನಿಗೆ. ಹಾ. ಐದು ಬುಕ್ಕ ಒಂಜಿ ಮುಕ್ಕಾಲಿಗಡೆ ಕುಳ್ಳುಂಗೆ. ಹಾ, ಹಾ. ಒಂಜಿ ಕಾರ್ಡ್ ಅಮ್ಮೆ ಒಂಜಿ ಕಾರ್ಡ್ ಅಪ್ಪೆ ಬತ್ತು ಬುರೂಲ ಇಪ್ಪುನಿಗೆ. ಪುಟ್ಟೈನ ಕರ್ಮ ತಲ್ಲಪ್ಪ. ಓ ದೇವರೇ, ಜೋಕುಲು ಮಲ್ತಿನ ಕರ್ಮನು ಅಪ್ಪೆಮ್ಮೆ ಅನುಭವಿಪು ನಂಚಿ. ಒಕ್ಕು. ಹಾ, ಹಾ, ಬೊಕ್ಕ ಹಾ. ಇಂದ ಅಂದು ಮಾತತ್ತುಲ ಈ ತುಲ? ಪೊಣ್ಣುಲ್ಲೊಂಜಿ ಹಿಂದೂ ಪೊಣ್ಣುಲ್ಲೊಂಡ ಇಂಚ ಪೋಡು. ಯಾನ ಶುದ್ಧ ಭಾರತ ನಾರಿ. ಅಟ್ ಎಂಕಲ್ನ ರಗಾಲಿ. ಹಾ, ಹಾ. ಒಂಜಿ. ಹಾ, ಹಾ. ಹೊರರು ಎಂಕ್ಲೆಗೆ ಅಂದಾಜು. ತರೇ ತರೇ ಒಂಜಿ ಅಂತ. ಒಕ್ಕು. ಹಾ. ಇತ್ತೆ ಹಾ. ತುಲ ಹಾ. ಇತ್ತೆ ಕೆಲವು ನಿಕ್ಕಲ್ನ ಪೊಣ್ಣುಲು ತರೆ ಮಾತ ಕಟ್ಟುನ ತೂತಾನ. ದಾದ ಕಟ್ಟುಜರಾ? ಒಂಚಿನಾರಿದಿ. ಹಾ. ಸತ್ಯನಾರಾಯಣ ಪೂಜೆ ಅಂದಿದ್ದಿ. ಹಾ. ನೇಮ ಅಂದಿದ್ದಿ ಕೋಲ ಅಂದಿದ್ದಿ. ಹಾ. ಇಂಚ ಬುಲ್ಕುಡು ಆಡೋದು ಬರ್ಪು. ಕುಲತ್ತಲೆಕ. ಹಾ. ಏನ್ ಚಿನ್ನವನಪ್ಪ? ಎಂದೆ? ಅಯ್ಯೋ ದೇವರೇ. ಎಂದೆ? ಕೆಲವು ಪೂಜೆದಡೆ ಪೋಡು ಈ ಪನ್ಲೇಖನೆ. ಹಾ. ಬ್ರಹ್ಮ ಕಲಶದಡೆ ಪೋಡು. ಹಾ. ಅಲ್ಪ ನರ್ತನ ಇಪ್ಪುಂಡು ಎಂಚ? ಎಂಚ? ಅಯ್ಯೋ ದೇವರೇ. ಹಾ. ಭಾರತೀಯ ಸಂಸ್ಕೃತಿಗೆ ಸಂಬಂಧಪಟ್ಟಂಚಿನ ನಾಟ್ಯ ಬಂಡ ಭರತನಾಟ್ಯ. ಅಂತ? ಅವೇನೆ ಪೊಣ್ಣು ಜೋಕುಲು ಮಲ್ಪೊಡು ಅವೇಡು ಪುದರ ಪಡೆಯೋಡು. ಹಾ. ಅವು ದೇಹಗಳ ಎಡ್ಡೆ ಕಣ್ಣಗಳ ಎಡ್ಡೆ ಮಾತೆಗಳ ಎಡ್ಡೆ. ಅಂದಾನ್. ಇತ್ತೆ ತೂತನ ಹಾ. ಅಯ್ಯ ಪಂಡ ಸುಖ ಇಜ್ಜಿ. ದಾನೆ? ನಾಯಿ ಬೆಚ್ಚ ಬಣ್ಣಿಗೂ ಕಾರ್ ಬಾರ್ದು ಕುರ್ತುಲೇಕ ಮಾರಾಯ ವಾ ನರ್ತನ ಇದು ಅಂತಪ್ಪ. ಅಂಚನೆ ಸಂಸ್ಕೃತಿ ಹಾಲಾಬ್ರಿ ಯಾನ ಅಂಚತ್ತು ತುಲಗೆ ಐಕೆ ಮುರಣಿ ಒಂಜಿ ನಿಕ್ಕಲ್ನ ಜನ ಮಲ್ಲೊಂಜಿ ಏದಿಕೆಡುಂತುದು ಪಣೊಂದು ಇತ್ತೇರು. ದಾದಾ? ಇಂದು ಪೊಣ್ಣುಲು ಬಂಡ ಹಾ. ಕೆಲವು ಮಲ್ಲ ಮಲ್ಲ ಕಾರ್ಯಕ್ರಮದ ಅಲ್ಪ ನಲಿಪುನ ಮತ ಎಂಚೆ ಪೊಡು. ಎಂಚೆ ಪೊಡು? ಇಸಿಲು ಬಾರ್ದು ತಾಟಿ ಬೊಟ್ಟು ಲೆಕ್ಕ ಪೊಡು. ಹಾ. ಇಸಿಲು ಬಾರ್ದು ಲೆಪ್ಪು ಲೆಕ್ಕ ಪೆರ ಅಲ್ಲಿ ಬರಿಕೆ ಪೋನಾಗ. ಹಾ. ಅಂಚ. ಆತ? ಆ, ಎಂಕ ನೀನ್ ಅಂತದ್ದು ಭಯಂಕರ ಖುಷಿ ಖುಷಿ ಆಡತ್ತ? ಇತ್ತೆ ತುಲ. ಎಂಕ ಸೀರೆ ಬೊಡ್ಚಿ, ಮಲ್ಲೆ. ಇತ್ತೆ ಈ ಬೋರ್ಡ್ ನಾನು ನನಗೆ ತೊನ್ವೆ. ಬೊಡ್ಚಿ, ಇತ್ತೆ ತೊನ್ವೆ. ಯಾನ್ ದುಡ್ಡು ದಾಲ ಬೊಡ್ಚಿ. ದುಡ್ಡು ದಾಲ ಬೊಡ್ಚಿ. ಆ? ದುಡ್ಡು ದಾಲ ಬೊಡ್ಚಿ. ತಾಯಿ ಇದು ಒತ್ತಾಯ ಇತ್ತೆ ಮತ್ತೊಂದು ಯಾನ್ ಕೈ. ಒತ್ತಾಯ ಅನ್ಕೊಂಡು ಬಂಡ. ಹಾ, ಹಾ. ಎನಕ್ ಮಂಗಲೇ ಇಟ್ಲ. ನಿಕ್ಕ ಮದುವೆ ಆತ್ಜಾ? ಈ ಕಲ್ಯಾಣ ಐತಿಲ್ಲ. ಇದ್ರಿ ಹಾ. ಪೊರ್ತಾದಲ? ಆ, ಇಜ್ಜಿ. ಇದು ಸಮಯ ಆದಲ? ಇಜ್ಜಿ ಬುಲೇದು ಯಾರ್ ಆತ್ಜಾ? ಗರ್ಗ ಆಯ್ತೆ ಮರಿದಿ. ಅಂದ? ಎಂಕ್ಲೇಟ್ ಪೊಣ್ಣು ಮಾತ್ರ ಎಂಕ್ ಸರಿ ಗಟ್ಟ ಆಪುಜವು. ಮ, ಅಂದ? ಅದು ಏರ ಪೊಣ್ಣು ಅವು ಕಾಲಿ ಕಣ್ಣು ಮಾತ್ರ ತುಪ್ಪುನ ಎಂಕ್ ಅಂದಾಜ್ ಆಪುಜ. ಎಂಕ್ ಬುಡ್ಚಿಂದೆ ಬುಡ್ದು ಆತು. ಅಂದ? ಅಂಚ. ಮಲ್ಲೆಜ್ಜಿ. ಅಪ್ಪ ನಿಂದದು ಕಾಣಬೇಕು. ಹಾ. ಧರ್ಮ ಎಂಕ್ಲ ಮದುವೆ ಆತುಜಿ. ಮಲ್ಲೆಜ್ಜಿ. ಮದುವೆ ಆತುಜಿ. ನಿಕ್ಕಲ ಮದ್ಮೆ ಆತುಜಿ ಹಾ. ಅಂಚ. ಹಾ. ಈ ಒಂಜಿ ಆ ಒಂದು ಪಂಡನ ಹಾ. ನೀನು ಅನಿ ಮದ್ಮೆ. ಏರು? ಯಾನ್. ಯಾನೆ ಹೊರ ಮನೆ ಪಂದಗುಲ್ಲು ಯಾನೆ? ಎಂಕ್ಲ ನಿಕ್ಲ ಸಮಾನತೆ ಉಂಡಯ್ಯ? ಸಮಾನತೆ ಇದೆ. ಒಕ್ಕಡ ಪಾತ್ರೆ ಏ, ಈ ಬೆಟ್ಟದಿಂದ ಹೊಡಿಯಾವ ಗೊತ್ತುಂಡ? ಇತ್ತೆ ಇಂಚ- ಆ ಪೂಜಾ ವಂಚ ಆಯರೆ. ಇಂಚಿ ಬಲ. ಹಾ. ಈ ಗಡಿ ಬಿಡಿ ಮಲ್ಪೊಡ್ಚಿ. ಈ ಬೆಟ್ಟ ಮದುವೆ ಬಡ್ಡ ಆಪುಂಡ ವಂಚ. ಏನ್ ಮಾರೇಜಿ? ಹಾ. ನೀಲ ಎಲ್ಲ ಮದಿಮೆ ಅಕ್ಕ. ಹಾ. ಮದಿಮೆ ಆದ ನೀ ನಾನು ಎನ್ನ ಧರ್ಮಗ್ ಬಲ್ಲ ಅಂದ್ರೆ ದೇಬೇರ್ನಜ ಒತ್ತಾಯ ಅನ್ಪುಜಿ. ಹಾ. ಯಾನೇ ನಿನ್ನ ಧರ್ಮಗ್ ಬೋಡನ್ನು ಬರ್ಪೆ. ಅಂದ? ಮದಿಮೆ ಒಂಜಿ ಅಂತ ಸಮಯ ಕರಿದಾತ. ಹಾ. ಇತ್ತೆ ಸುರು ಕೊಂಜಿ ಅಯ್ಯೋ. ದಾದವು ಇನ್ನೊಟ್ಟಿಗೆ ಬರಡ. ಅಂದು. ಆಗದಗಳಿಲ್ಲ ಮನಸ್ಸಿನ ಬಯಕೆ ಸಾಗದಡು ಬಳಿ ಬಂದರೆ ಜೋಗೆ ಹೋಗದಡಿಗೆ ಎಂದು ಬಗೆದೆ ಏನಯ್ಯ. ಅಧರ್ಮ ನಾಶ ಹೊಡೆದು ತಿರಿಯೊಂದು ಬತ್ತಿನ ಅಲಿಯಾನ ಅಪಗ ಈ ವ್ಯಕ್ತಿನೇ ಪತ್ತೊಂಡ ಇಡ್ಡೆ ದಾದ ದಾದ ಬಂಡ ದಾದ ಬಂಡ ಮದಿಮೆ ಏನೇನ ಮದಿಮೇನ ಇಕ್ಕ ಮರ್ಯಾದೆ ಬನ್ಪೆ ಎಡ್ಡೆ ಎಡ್ ಬನ್ಪೆ ಈ ಎಣ್ಣ ವರ್ಗಕ್ಕೆ ಸೇರಿದ್ರೆ ನಿನ್ನ ಆತೆಗೆ ಪೋಲ ನಿನ್ನವೇ ಜಾತಿಗೆ ಸಂಬಂಧಪಟ್ಟಿನ ಒಂಜಿ ಪೊಣ್ಣನ್ನು ತೂದು ಮದಿಮೆ ಅಲ್ಲ ಅವೇನು ಬುಡ್ದು ನಿನ್ನಲೆ ಕೊನ್ನ ಪೊರ್ಲುದ ಪೊಣ್ಲೆನ್ ತೂದು ಮರಳು ಕಟ್ಟಿ ಅಂಡ ಅತ್ತ ಎಂಕ್ ತೊಂದರೆ ಪರಿಹಾರ ಬತ್ತಂದಂಡ ದಾನೆ ಅವು ಗೊತ್ತುಂಡ ನಿಕ್ಕ ಮರಳು ಬತ್ತು ನಿನ್ನ ಇಲ್ಲದಾಗಲಿಗೆ ಮರಳು ಬತ್ತು ನಿನ್ನ ಕುಟುಂಬದಾಗಲಿಗೆ ಮರಳು ಬತ್ತು ಈ ಹಾಳಾದ ಬಾಬಾ ನಡಪ ಅಣ್ಣ ಇಂದೇ ಹೊರ ಬಲೆ ಸಾವುಕಾರಣ್ಣ ಪುನಃ ತುಂಬ್ಯಾರ ಉಂಡು ಇರ್ಲವ ನಿಖಲ ಒಂಜಿ ನಾಲ್ಕು ಜನ ಬಲೆ ಸಾವುಕಾರ ನಿಕ್ಕದ ಹಳ ಆತಜ ಬೊಕ ಪುಡೇರಿಯಾ ಯಾನೇನ್ ನಿಕ್ಕ ಅಪಸ್ಮಾರ ಕಾಯ್ ಪಿಸಿರು ಪಿಸಿರು ಬರ್ತೇನೆ ಅಪಸ್ಮಾರ ಅತ್ತ ನಿನ್ನ ಅರ್ಧ ಎಂಚಿನಾವ್ಯಾ ಎಂಚಿನ ಒಂದು ಕೇಳ ಸುರುಮಲ್ ತಾತ ಮುಕ್ತಾಯ ಮಲ್ಪೆರೆ ನಿನ್ನ ಸಿದ್ದಮ್ಮಿ ಬರ್ಪಿನ ಮುಕ್ತಾಯ ಅಲ್ಪು ಯಾನ್ ಬ್ಯಾರಿ ಸುರು ಮಲ್ಪುನ ಮಾತ್ರಿ ಮುಕ್ತಾಯ ನಿಕ್ಕಲ್ನ ಜವಣಿಯರೆಲ್ಲ ಮಲ್ಪು ಅಪಗ ತಯಾರಾದ ಉಪ್ಪೇರಿತ್ತೆ ಬೊಕ್ಕ ದಾದಯ್ಯ ಯಾನ್ ನಿಂಡದಲ್ಲ ಪೆದಮ್ಮು వండೇನ ಬೊಕ್ಕ ಪೆದಮ್ಮ ತಂದಿದೆ ಮದಿಮೆ ಅಲ್ಲ ಅಂತ ಪನ್ಪುನ ನಿನ್ನ ಅಮ್ಮೆರಿಗೆ ನೆರಿಯೇನ ನೆರುವನೈ ನಿನ್ನ ಅಪ್ಪೆಗೆ ಪಿಲೆ ಕಟ್ಟಿಯನ ಕಟ್ಟೋನೈ ನಿನ್ನ ದೇವರ ನೋಡ್ಪಲ್ಲ ಅವಹೇಳನ ಕಾರ್ಯದ ಬರೆದು ಬಾಡಿಯನ ಎನ್ನ ದೇವರನ್ನ ಅವಹೇಳನ ಮಲ್ತದಂಡ ಈ ಮುಲ್ಪಾರ್ದ ಫಾಯರ್ ಉಂಡ ಜುವೋಡು ನಿನ್ನ ಧರ್ಮವನ್ನು ಬೊಡ್ಚನ್ನ ಬಂಡೆನ ಅಂದ ನಿನ್ನ ಜಾತಿ ನಿಂದನೆ ಮಲ್ತೇನ ನಿನ್ನ ರವಕೆ ಡೆಜ್ಜಿ ಬಂಡೆನ ನಿನ್ನ ಸೀರೆದ ಬಣ್ಣ ಪೋತನ ಬಂಡೆನ ನಿನ್ನ ಜಾಗನು ಕಮ್ಮಿ ಕಿರಾಯಗು ಕೆಂಡೆನ ನಮಡನೆ ನಿಗಂಟಿಜ್ಜಿ ಒಂದೇ ಒಂಜಿ ಚೂರು ನಿನ್ನನ್ನು ಯಾನೆ ಮದಿಮೆ ಪೆಂದ್ ಬಗಲ್ದೆಂದ ಥಕ್ ಏನನ ಮದಿಮೆನ ನಿನ್ನನ್ನು ಯಾನೆ ಪಂತೇನೆ ಪಂತ ಮದಿಮೆ ಪೆಂದ್ ಪಂತೇನೆ ಪಂತ ಪಂತ ತೂಲ ನಮ್ಮೊಂಜಿ ಸಾರ ಕಟ್ಲೆ ಕೊರ್ದೊಂಜಿ ಗಾಡಿ ದೆಪ್ಪ ಪಂತಪ್ಪ ದೆಪ್ಪುನಂಚಿನ ಗಾಡಿನ ಲನ್ನ ಈರೆಗೆ ಈ ಗಾಡಿ ಆ ಒಂದು ವರ ಸುರುಟೆ ಬುಡ್ದು ತುಳೆಂದು ಕೊರ್ಪೇರಂದ ಸಾರ ಕಟ್ಲೆ ಕೊರ್ದು ದೆಪ್ಪುನ ಗಾಡಿನೇ ಬುಡ್ದು ತುಳೆಂದು ಕೊರ್ಪೇರಿಗೆ ನೂದು ವರ್ಷ ಒಟ್ಟುಕು ಪೊಂದ ಅಪ್ಪನ ಮದಿಮೇಡೆ ಸುರುಟೆ ಒಂಜಿ ಚೂರು ಹಂಚಿನ ಚೆಜ್ಜಿನ ಬಂಡ ಅರ್ಥಂಡೆ ಏನಕ್ಕೆ ಅಂದ್ರೆ ಓ ನಾಚಿಗೆಟ್ಟಿನ ಸಾವಿರ ಕಟ್ಲೆ ಕೊರ್ದೆತ್ತಿನ ಗಾಡಿನ ನಿನ್ನವ್ರಿ ಆತ್ಮೀಯ ಬತ್ತದ ಕೇಂದ್ರ ನಂಡ ಎಡ್ಡೆ ಬುದ ಮಿತ್ತು ಹೊರ ಕೊರ್ಪ ಒಕ್ಕು ಅವು ಗಾಡಿ ಅಂಚನೆ ನಿನ್ನ ಮಿತ್ರವರಿ ನಿನ್ನ ಕೈತಡೆ ಬರ್ತದೆ ಯಾನ್ಲ ಇರ್ಲ ಮಿತ್ರರತ್ತ ನಿನ್ನ ಇರ್ನ ಅಕ್ಕನ ಇರ್ನ ತಂಗಡಿನ ಎನ್ನೊಟ್ಟು ಕಡಪುಡ್ಲೆ ಬಂಡ ಕಡಪುಡುವನಯ ನಾನೇ ಕಡಪುಡಂದೆಲ್ಲ ತಮ್ಮ ಪುಣ್ಯಾಗ ಅಪ್ಪನಿಗೆ ಎಂಕುದಾನೆ ಓ ನಾಚಿಗೆಟ್ಟಿದಯ ನಿನ್ನ ಬುದ್ಧಿಯೇ ನಾಚಿಕೆಟ್ನೆ ಅಂದ್ರೆ ಇತ್ತೆ ಮುಲ್ಪ ತೂಲ ಎಂಕಲ್ನ ಜವನೇರು ಕೆಲವು ನಿಕಲ್ನ ಪೊನ್ನುಲೇನ ಅಲ್ಪ ಅಲ್ಪ ಕೆರ್ಪೇರಿಂದ ಅಪಪ್ರಚಾರ ಉಂಡು ಪ್ರಚಾರ ತಾವು ಅಪಪ್ರಚಾರನೆ ಒಂಜಿ ಪುನಃ ಅಲ್ಲ ಮಾರ್ಗದ ಬರಿತ ಅಂಗಡ್ದ ಬಾಕೆಲ್ದ ತಿಕ್ಕನ ಉಂಡ ಮಾತ ಗುಡ್ಡದ ನಡುಟೇ ತಿಕ್ಕುನತ ಅಂದೆ ನಿಕಲಾಡೆ ಪೋಯಿನೆಟತ್ತ ಎಂಕಲ್ನ ಜವನೀರ್ ಕೆರ್ಪುನೆ ಇಂದಯ ಇಂಕಲ್ ಜವನರ ಎಂಚಿನ ಮಂಕ್ ಮರ್ಲು ಮಲ್ತದ ಕೊಣದು ಸೈಪೇರ ಏರೇ ಗೊತ್ತು ಮೈಬಕತ್ತ ಗೊತ್ತಾಗ ಮಂಕ್ ಮರ್ಲು ಮಲ್ಪೇರೆ ನಿಕ್ಲೇರ್ ಎಲ್ಲೆಡ್ದು ಮಲ್ಲೆ ಮುಟ್ಟ ಸಾಂಕದ ಮಲ್ಲೆ ಅಲ್ತನ ಅಪ್ಪೆ ಮಾಡ ಬಗಲಿಯರೆ ಸಂಕಟ ನಿಕ್ಲೆಗೆ ಅವು ಆ ಪೊರ್ತುಡು ಮಂಡೆಗೆ ಪೋಪುಜಿಯ ಇಂಬಿ ದಾದ ಮಲ್ತದ ಉಪ್ಪು ಏರೇ ಗೊತ್ತು ಅಂತಪ್ಪ ಐನಿ ಎಂಡ ಅನ್ಪುನ ಅಂದೆ ಇಂದ ನಿನ್ನನಿ ಯಾನ ದಾನೆ ಅಲ್ಪೆ ಗೊತ್ತನ ಏನನ್ ದಾದ ಅಲ್ಪ ದಾದ ಮಲ್ಪುನ ನಿಕ್ ಎಂಚಿನ ಮಲ್ಪೇರ ತೀರು ಏನನ್ ಎಂಚಿನ ಮಲ್ಪೇರೆ ತೀರುಂದು ಕೇಳುವ ಆತತ್ ಏನನ ನಿಕ್ ಎಂಚಿನ ಮಲ್ಪೇರ ತೀರು ಈ ಆತ ಧೈರ್ಯೋಡು ಕೆನ್ನಗ ಯಾನ್ ಎಂಚಿನ ಮಲ್ಪೊಡುಂದು ತೋಜ ಉಡ್ಚೆ ತೀರ್ನೇನು ಮಲ್ಪಗೆ ಅಪ್ಪಗ ತೀರುನ ಈ ಪೊಣ್ಣತ ಅಂದೆ ನಾರಿ ಬಂಡದಾನೆ ಹೆಣ್ಣು ಒಲಿದರೆ ನಾರಿ ಮುನಿದರೆ ನಿನ್ನ ಪಾಲಗ ಹೆಮ್ಮಾರಿ ನಿನ್ನ ಲೆಕ್ಕತನ ಮಾರಿಗೆ ಯಾನ್ ಬ್ಯಾರಿ ಬೋರಿ ಬುಡಾಯ ಅಂದ ಬಲ. ನಂದು ದಾದೆಯ ಮಾತ ಬಿಚ್ಚವನುಲ್ಲ ಶೀ ಶೀ ಅಲ್ಲ ಬಿಚ್ಚವನತ್ತಿ ಮಗ ಕೈಟ್ ಕಟ್ಟಿನಿ ಎಂಚ ಕೈಟ್ ಕಟ್ಟಿನಿ ಆ ನಿಕ್ಕೆಂಚ ಒಂತ ಕೈಟ್ ಕಟ್ಟರೆ ಬನೆ ನಿಕ್ ಬೇತಕ್ಕೆ ಎಂಕ್ ಬೇತನೆಗೆ ಇಂಡವು ಅಂದು ನಿಕ್ಲೇಗ ಕೇನು ಈ ಸರ್ತಿ ನೀನು ನಾನು ಹೋಯ್ತೊಂದು ಇಲ್ಲಾಗ ಹೋಯ್ಜಿ ಅಂದ ಹೌದಾದ ನಡುಗೆರೆ ಅಲ್ಪ ನಿನ್ನ ಪುನಃ ನದಿ ಪ್ರತಿ ಆ? ಹೋಯ್ತೊಂದು ಹೋಗ್ಪುನಿ ಅನ್ಯಾಯ ಮಲ್ಪನ ಅನ್ಯಾಯ ಮಲ್ಪನಯ್ಯ ಯಾನೇರೆಂದು ಗೊತ್ತಾಂಡ ಯಾನೇರೆಂದು ಗೊತ್ತಾಂಡ ಯಾನೇ ಕಲ್ಲುಟ್ಟಿದಯ್ಯೋ ಯಾನೇ ಕಲ್ಲುಟ್ಟಿದಯ್ಯೋ ನಿನ್ನ ಪರಿಸ್ಥಿತಿ ದಾದಾಪುಣದ ಜಗವೇ ವಿಸ್ಮಯ ಬಲು ಸೊಗಸಿನಾಶಯ ಜಗವೇ ವಿಸ್ಮಯ ಬಲು ಸೊಗಸಿನಾಶಯ ಜಗವೇ ವಿಸ್ಮಯ ಬಲು ಸೊಗಸಿನಾಶಯ ಮುಗಿಲ ನೋಡಿ ಕುಣಿವ ನವಿಲ ಬಗೆಯ ದಾಚರ್ಯ ಮುಗಿಲ ನೋಡಿ ಕುಣಿವ ನವಿಲ ಬಗೆಯ ದಾಚರ್ಯ ಮುಗಿಲ ನೋಡಿ ಕುಣಿವ ನವಿಲ ಬಗೆಯ ದಾಚರ್ಯ ಜಗವೇ ವಿಸ್ಮಯ ಬಲು ಸೊಗಸಿನಾಶಯ ಜಗವೇ ವಿಸ್ಮಯ. ಆಯ್ ಮಾರ್ರೆ ಬಯ್ಯಗೆ ಏಪಲ ಮತ್ತೊಂಜಿ ಲೆಕ್ಕಾಚಾರ ಬರ್ಬಿ ನಿಜ್ಜಿ ನನ್ನ ತುಯ್ಯ ತುಯ್ಯ ಓ ಅವ್ರು ತಿರ್ಗೋನುಲ್ಲೇ. ಆ ಈ ಎಂಕುಲ ಆಲಿ ಅತ್ತಿ ಅಂದಪ್ಪ ನಮ್ಮ ಅಯ್ಯ ಒಂದನ್ನು ಬಲ ಬಲ ಎಂಜಾಲ್ ಮಣಿ ಹೆಚ್ಚಿನ ಬೇರೆ ಮಾರೆ ಓ ಅದು ಮೇ ಮರ್ಲ ಅಂದ ಪಿರಾವ್ದತ್ತು ಎದುರ್ತ ಬರ್ಪೈತೆ ನಿನ್ನ ಜೋಡಿಪ್ಪತ್ತು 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 ತೊಟ್ಟೆಣ್ಣ ತೊಟ್ಟೆಣ್ಣ ಈ ಒಂಜಿ ದಿನ ಕಲ್ಲರ್ ಕಡೆ ಸೈಪ ಎಂಜಿನ ಇಡಲ್ಲ ಎಂಚಿನ ಆಂಡಂದೊಂಜಿ ಬನ್ ಓ ಕಲ್ಲಡ್ಕ ಇತ್ತಿರ ಬೆಳಿಯ ಪಲ್ಲು ಬೂತಾಯಿ ಕಲ್ಲಡ್ಕನ ಕೊಡಬದವ ಕಲ್ಲಡ್ಕ ಓ ಬೂತಾಯಿ ಅಡಕ ಬೇಡ ಅದು ಬಲಿ ಅದು ಬಲಿ ಕಲ್ಲುಟ್ಟಿ ಪೆಣ್ಣು ಪೆನ್ನ ಹಾ. ಆ ಮಗ ಎನ್ನಿಗೆ ಸುರುಕೆ ಬಂಡೆ ಎಂಕಲ ದೈವದ ಸಾವಾಸ ಬೊಡ್ಚಿ ಬಲೆ ಆಮರೆ ಬರೋಚ ಬರ್ಪುಜ ಬಲೆ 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 ಹೋ ವಾರಂಗ್ಲು ರಸೆಗಳು ಬಂಡಿದ ಚೇತನ ಗೃಹದೊಳು ಕುಶಲದಿಂದಿರುದಿರಲು ನೈಡ ಮುಳು ಅಮ್ಮೆ ಮಗನ ಲಡಾಯಿ ಮೂಲ ಏರಿ ಅಮ್ಮಿ ಮಗಿ ಸ್ವಯಂ ಯಾನ ಅಮ್ಮೇರ್ದು ಗೊತ್ತಾಂಡ ನಾನು ಒಂಜಮ್ಮಡಿ ಸಮಸ್ಯೆ ಆಯ್ತು ಮಣಿ ಬಂದಲ್ಲ ಇಂದು ಗುರಿಕಾರ್ರೆ ಏನು ಸುರುಕಿರಿ ಕೈ ಮುಗಿಯೋನು ಈ ಜಾಗಿಗೆ ಬರೋದು ಬೋದು ಉಪ್ಪುವಾರೆ ಯಾನು ಏಪಲ ಬರೋದು ಇಪ್ಪನೆ ಇಂದು ಇಂಬಿ ಏರು ಗೊತ್ತಾಂಡ ಉಸ್ಮಾನ ಖಾನ ಮಗಿ ಮರ್ಲೇ ನಿಕ್ ಮಂತಿರ್ಲೇ ನಮ್ಮ ಓ ಈ ಮುಲ್ತು ಪೋಯಾಂಡ ಜಾಗ ಉಂಟು ಗುರಿಕಾರ್ರೆ ಇಂಬಿ ಕುಂಟು ಏಪಲ ಎನ್ನ ಅಂಗಡಿ ಇದ್ದು ಪತ್ತೊಂದು ಬೇರೆ ಹೂಪಣೆ ಇಲ್ಲಿ ಕಲ್ಲಾಡ್ಕ ಇತ್ರ ಬೇರೆ ಕಲ್ಲಾಡ್ಕಾಡ್ದೆ ತೊಂದೆಗೆ ಈರು ಇಲ್ಲಲ್ಲಿರ್ದಿಲ್ಲ ಆಗ ದಣ್ಣ ಐತೆ ಈ ಸರ್ತಿ ಗ್ರಾಚಾರ ಹತ್ತದನೆ ಅಂಚ ಪೋಯಿನಿ ಪೋನಾಗ ಯಾನು ಅಗಿಲ್ದೊಂಜಿ ನೆನೆಪು ಅಂತೆ ನಿಂಗಳೊಂಜಿ ಅಗಿಲ್ ಜನ ಬಾಕಿ ಆದಿತ್ತು ಮಂಡೇರಿ ಆನಿಯವರ ಎನ್ನ ಕೊಡ್ತೆ ರಡ್ಡಾಗೆಲ್ಲ ಕೊಡ್ತೆ ಬಾಕಿ I ನೆನೆಪು ಅಂತ ನಿಮ್ಗೆ ಸರಿ ನೆರಿ ಎಂಕ್ ನಿನ್ನ ಕಲ್ಲುರುಟಿ ಬರಾಡು ಕೇ ನಡು ಬಂಡಿ ಅಪ್ಪಗನೆ ಏನು ಎಣ್ಣೆ ದನ ಎಲ್ಲ ಹಾಕೊಂಡು ಅಂಚ ಪೋಯಿನಿ ಬೈಯಾಗಿ ಇಡೀ ತಿರ್ಗೊಂದು ಇಲ್ಲಿ ಮರ್ಲೇರ್ಲೆಕ್ಕ ಒಂದೇ ಸಹ ಕಲ್ಲಡ್ಕ ಎಂಚಿನೆ ಭೂತ ಇತ್ರ ಬೆಲೆ ಪಲ್ಲು ಭೂತ ಗೀತು ಅಲ್ಲ ಪುಳ್ಳಿ ಇಪ್ಪು ಇಪ್ಪು ನಾನಲ್ಲೇ ಕೊಡುಪ್ಪು ಇತ್ರ ಕುರ್ತು ಭೂತ ಇತ್ರ ಬೆಲೆ ನಿಂಡೆ ನಲತ್ತೆಗೆಂಡೆನ ಇತ್ತೇವೆ ಎಂಕೊಂಜಿ ಅನುಮಾನ ಇಂದು ಒಲೋ ಒಂಜಿ ಭೂತದನೇ ಬಾಧೆ ಅಂಚ ಅದು ದಯ ಮಲ್ತು ಈರೊಂಜಿ ದಾನೆಲ್ಲ ಈರು ದಯವಂಡ ಈರು ಖಾಲಿ ಭೂತದ ಪುದಾರ್ ಬಂಡದ ಪುರುಷದ ಗುಂಡಲ ಗುಣ ಅಪ್ಪನಂದು ಏನು ಏನೇ ತೂತೆ ಏತ ಈ ಜಾಗ ಇಡ್ತುಕೊಳ್ಳೋದು ಗುಣ ಮಲ್ತನುಂಡು ಈರೊಂಜಿ ಮನಸ್ಸು ಮಾಡ್ತದೆ ಮ್ಯಾನ ಸರಿ ಮಲ್ತು ಆತೆ ಆತೆ ಒಂಜಿ ಮರಳು ಉಂಡ ಜಾಗಿಗೆ ಬೈದೆ ಅಲ್ಲ ಎಂಚಿನ ಮಾತಲ್ಲ ನಿಂಗುಣ ಒಂದು ಏನಿದೆ ಎಂಚಿನ ಇತ್ತುಂಡಲ ಎಂಚಿನ ಇತ್ತುಂಡಲ ಬತ್ತದಿನ ಮರಳು ಪಿರಂದ ಓಣಿ ಪಿರಂದ ಇದೆಲ್ಲ ಅಲ್ಲ ಇತ್ತ ಸರಿ ಬಾತೇವೆ ಯಾನ್ ಮರಳು ಎರೆಗ್ ಏರಿ ಹಿರೇಗತ್ತ ನಿಖಲ್ನ ನಡುಟ್ ಯಾನೇ ಮರಲೆ ಆಯ್ನ ಬ್ಯಾತೆ ಇರೆಗ್ಲ ಒಲೋಡ ದಾಲ ಜಾನ್ ಇರ್ ನಿದ್ರೆ ಆಜೇರು ಚಿಚ್ಚ ಇತ್ತ ಮರಲಿ ಹಿರೇಗತ್ತ ಬ್ಯಾಗ ಮಾರೇರೆ ತಾಯಿ ಸರಿ ಇತ್ತೆ ಅಂಜಿಂಚಿ ಪೋಣ ಪಿರಾದ ಪಿರಾವದತ್ತ ಎದುರ್ತ ದೀನ ಮಗ್ಗ ಬೆಚ್ಚೋಡ್ರಲ್ಲ ಉಂಟೋ ಇಡಲ್ಲ ಇಂಬ್ಯಾಗ ಇಂಬ್ಯಾಗ ಎಂಚಿನಲ್ಲ ಈ ಜಾಗೆದ ನಂಬಿಕೆ ಇದು ಬೈದಾರು ಸತ್ಯದ ಜಾಗೆ ಕಾರ್ಣಿಕದ ಜಾಗೆ ಮೂಲ ಬತ್ತಿನಕ್ಲು ಇಜ್ಜಿ ಸುಳ್ಳು ಮಂಡದ ಆತುಜಿ ಈ ಆಯತಪ್ಪಣ್ಣ ಕೂಡ ಹಿರೇಗೆ ಸರಿ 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 ಪೂರ ಮರಳು ಬಿಡು ದಾದ ವಿಷಯಕ್ಕೆ ಗುರುಕರ್ ನಮಸ್ಕಾರ ನಮಸ್ಕಾರ ಸರಿ ಸರಿ ಆಯ್ತಿಲ್ಲ ಈರೇ ಪೆಣ್ಣಿಲ್ಲಡಿ ಹೋಗ್ತೀನಿ ಆರ್ನ ಇಲ್ಲಡಿ ನಮ್ಮ ಹೋಗ್ತೀನಿ ಅಂತ ಅವೇನು ಪೋನಗ ಸಾರನೆ ಆದಿದ್ದೆ ನೀರು ಹಾಕ್ಬೇಕ ಸಾರನೆ ಅಲ್ಪ ರೆಕಾರ್ಡ್ ಸರಿ ಇತ್ತು ಇತ್ತೆ ಮರಳು ಬರ್ತೀನಿ ಸಾರನೆ ಆಲ್ತನ ಆರು ಈಶ್ವರ ಶೆಟ್ಟಿ ಅವರು ಮಂಟೆ ಸಮಾಜನ್ನ the ಆಯ್ಡ ಕೇಂಕಲ್ಲ ಕಿಲ್ಲ ಕಿಲ್ಲ ದಾದ ಆಲಿ ದಾದ ನಿನ್ನ ಕತೆ ದಾದ ಈ ಮಾರ್ಯ ಕುಂಟು ಪತ್ತೊಂದು ಪೋತ ಐದು ಕಾಲ್ಪ ಇಡೀ ಆ ಮೈದಾನ ಪತ್ತೊಂದು ಜೋಡಿ 20 ಜೋಡಿ 20 ನಿನ್ನ ಜೋಡಿ ನಿನ್ನ ಕಾರು ಡಿಜ್ಜಾನು ಮಾರೆ ನೆತ್ತ ಎದುರು ಮಾರೆ ಸಮ ಪಾಡು ಬೊಕ್ಕ ತುಕ್ಕ ಮರಳು ಇತ್ತೆ ಸುರಾಯಿನಾತೇನ ಮುಗ್ಯಾರ ಅಣ್ಣ ಮಾರ್ಯಾರ ಸುರುವಾಯಿನಾತೇನ ದಾದ ಅಣ್ಣ ಬಂದ ನಿಕ್ಲು ಸುರು ಕಾಕುಜಿ ನಾಜ ಬಡಿಯರ್ನ ಪನ್ಪೇನ್ ಒಂಜಿ ಪೆಟ್ಟು ದಿನ ಪುನಃ ಬೇಲೆ ಮಲ್ದೆ ಮಾತ್ರ ಕೆಂಚಿ ನಡೆದು ಬಿತ್ತು ಬೈದ ಅಣ್ಣ ಯಾನೆ ಕುಂಟು ಮಾರು ಯಾನೆ ನಿಂಡಾನಿ ಪಾತೇರಿ ಅತ್ತ ಎಂಚಿನ ಆತನ ಪೋನಗ ಆ ದೈವದ ಸೈಡ್ ಅಂದ ಕಲ್ಲು ಅಗೇಲು ಕೇನಾಡು ಪೋನಗ ಮರೆ ಒಂಜಿ ಪೊಣ್ಣು ತುಯರಿ ದಿಕ್ಕಂಡು ಇನಿ ಮುಟ್ಟ ಗುರಿಕಾರ 15 ವರ್ಷ ನಾನು ಬೇರೆ ಸುರು ಮಾತಾಡ ಇನಿ ಮುಟ್ಟ ಒಂಜಿ ಪೊಣ್ಣು ಉಲ್ಟೆ ಅಂತ ಹತ್ತು ಪಾತೇರಿ ಎಂಬತ್ತೊಂದು ಗುರಿಕಾರ ಎನ್ನ ಅಂಗಡಿ ಇದು ಗುಣಪನ ಎಂಕ ಪೊಣ್ಣು ಅಂತ ಬೆಟ್ಟಿಗೆ ದಾನ್ನ ದಾದನ್ ದಾನ ಮರೆ ಪಾತೇರ್ಗ ಪಾತೇರ್ದು ಪಾತೇರ್ದು ಕುಸ್ತಿಯಾನ ಮರೆ ನೆಟ್ಟೆ ನೆಟ್ಟೆ ಹೋಯ್ನಿ ಏನಾಲ್ದೆ ಕೇಂಡೆ ನನ್ನ ಮದಿಮೆ ಪಣ್ಣ ಆ ತಪ್ಪತ್ತು ಪ್ರಾಯ ಬತ್ತ ಬಣ್ಣತ್ತ ಅಂಡಲ ನಿಖಿಲ ಧರ್ಮದ ಮರೆ ಎಂಕುಲ ಧರ್ಮದನ ಎಂಕುಲ ನತ್ತವು ಬೇಗ ಇಚ್ಚಿರಿ ಚಿರುವಾಡು ಐಕ್ ಬುಕ್ಕಾಲ ಆಪುಜೊಂಡ ಆಪುಜೊಂಡ ಬುಕ್ಕ ಮರ್ಯಾದ ಪ್ರಶ್ನೆ ಎನ್ನ ಮರ್ಯಾದ ಪ್ರಶ್ನೆ ಆಲ್ ಬುಕ್ಕ ನಿಖಿಲ ಜವನ ಬಂಡೆಂತು ಗಲಾಟೆ ಎಂಕ ಪೆಟ್ಟು ಆಡ್ತೀರಿ ಬುಕ್ಕ ಅಂತ ಮುಂದೆ ದುಂಬು ಒಂಡಲ ಪಾಡುನು ಪೆಟ್ಟೆ ಆತ ಬುರ್ನೆ ಬುರ್ನೆ ನಮ್ಮ ದೇಶದ ಕೆರ್ಪುಜೆ ರಾಸುಲ ಬಡ ಗೊತ್ತು ಐಕ್ ಬಡದು ಓಯ ಅಲ್ನ ಸೆರಂಗ ಕೈ ಬಾಡಿಯ ಮರೆ ಹಾ ಬಿ ಜಾತ್ರೆಗೆ ತುಂಬಿ ತೇರು ಹೋಯ್ತು ಹೋಯ್ತದೆ ಸೆರಂಗ ಕೈ ಬಾಡ್ನೊಂಜು ಗೊತ್ತುಂಡನ್ನ ಒಂಜಿ ಬಲ್ಲೆಡೆ ಬುಕ್ಕ ಸೂತ ನಡುಟೆ ನೀರ್ದ ನಡುಟೆ ಬೆದ್ರ ಬುಂಡೆಲ್ಡೆ ಮತ್ತೆ ಪೋಯಿನೊಂಜಿ ಅನುಭವನ್ನ ಮಲ್ಲ ಮೈದಾಂಡು ಬತ್ತು ಅಲ್ಪ ಬೂರಿಯೆ ಬೂರ್ದಾನ ಒಂಜಿ ಈತು ಕುದ್ಯದ ತೋರದ ಭೂತ ಮಾರ್ಯ ಈತ ತುದ್ದ ಕುಲಿ ಏ ಕಲ್ಲಡ್ಕ ನಂಜಿ ಬೊಬ್ಬೆ ಅಡ್ಡ ಗೊತ್ತುಂಡು ಮಾರ್ಯ ಕಲ್ಲಡ್ ಕತ್ತು ಪುಣ್ಯಾತ್ ನಾವು ಕಲ್ಲುರುಟ್ಟಿಂದ ಕಲ್ಲುರುಟಿ ಅದು ಪೋಡು ಎಂಡನೆ ಬಣ್ಣತ ಕಲ್ಲಡ್ಕ ಬನ್ನೆ ನಿಂಡ ಅವು ಬಹುಶಃ ವಿಟ್ಲಾಗ ಓಪನ ನಡುಟ ಅದಿಪೋಡು కొంచెం ಮಂಡೆ ಸಮಾಜ ಮಂಡೆ ಬೆಟ್ಟ ಇಲ್ಲ ಒಂಜಿ ಮಾರೆ ಒಂಜಿ ಬೊಬ್ಬೆ ಅಡ್ನ ಗೊತ್ತುಂಡು ಬುಕ್ಕ ಇತ್ತೆ ಮೂಲೆ ಎಚ್ಚರಿಕೆ ಆಯ್ನ ಅಲೆ ಅಂದ ದೈವದ ವಿಷಯ ದಾದಾ ಪುಣಂದು ಇತ್ತೆ ಗೊತ್ತಾನೆ ಐಕೆ ಐಕೆ ಪನ್ಪುನಣ್ಣ ನಮ್ಮ ದೈವನು ದಂಟೆರ ಬಲ್ಲಿ ಗುರು ಹಿರಿಯಕಲ್ನ ಪಾತೆರ ಮೀರಿಯರ ಬಲ್ಲಿ ಒರಿ ಪನ್ಪೆಂಡೆ ಎಡ್ಡೆಗೆ ಪನ್ಪುಣ ತಂದೆ ಹಾಲ್ಗೆ ಬನಾಯಿ ಅಣ್ಣ ಆವಣ್ಣ ಇತ್ತೆ ಗೊತ್ತಾಂಡ ಗೊತ್ತ ಕಲ್ಲುರುಟಿ ಬರಡ ಕೇನಡ ಬೊಡ್ಚಿ ಮರೆ ಅಂಚೆ ಪೂರ ಬಂತೇನಾ ಆ ಬೊಗ ಅಗೆಲ್ ಬನುಚ್ಚ ಮರಿ ಬನುಚ್ಚಿ ಇಂಬಿ ಏನಡ ಓಡಿ ಮಟ್ಟ ಎನ್ನ ನಿಕ್ಕು ಕೋರಿ ತಿನ್ನೇರ ಆಸೆ ಪುಣ ಅಂಗಡಿ ಎನ್ನ ಪುದಾರ್ ಬಂಡದು ಕೊನು ನಿನ್ನ ಕಲ್ಲುರುಟಿ ಬತ್ತು ಕೇನಡ ಬುಕ್ಕ ಅಗೆಲ್ ಕೊರ್ಪೆ ಪೋ ಕೊರಿಯ ಮುಟ್ಟ ಹೋತಿ ಅವ ಯಾನ್ ಕುಸಾಲ್ಗೆ ಬನ್ನಿ ಮರೆ ದೈವ ಸತ್ಯ ನಿನ್ನಿ ನಾನು ದೈವಡ ಕುಸಾಲ್ ಮಗ್ಗ ಒಯ್ದಾನಿ ಜಾಗ್ರತೆ ಆಗ್ಬೋದು ಸಯ್ಯಾಡಿ ಹೆಚ್ಚಿನ ನಿಕ್ಕೊಂಜಿ ಪಾಠ ಅಂಡ ಇಜ್ಜ ನಾನಲ್ಲ ಸರಿಯಪ್ಪನ ಸರಿಯಪ್ಪ ಮರೆ ಗುರುಕರ್ರ ಪಿದಾರು ಗೊಪ್ಪೆ ಮರೆ ಏನೊಂಜಿ ಸಾಲ ಆಗ್ತದಲ್ಲ ಮರೆ ಒಂಜಿ ಕಡಪುಡ್ಲೆ ನಾನ ಪಿದಾಯಿರು ವಾರ ಬುಡುಪುನಲ ಅಗೆಲ್ ಕೊಡ್ದೆ ಓಡಿ ಎಂಜಿನ ಮಲ್ಪುನು ಆಯ್ ತಪ್ಪು ಮಲ್ತೆ ದುಂಬುದ ಒಂಜಿ ಅಗೆಲ್ ಬಾಕಿ ಉಂಟು ಗೊತ್ತಾಂಡ ಯಾನ್ ತಪ್ಪು ಮಲ್ತೆ ಮನ್ಪಿನ ಯಾಕೆ ಗೊತ್ತಾಂಡ ಗೊತ್ತಾಂಡ ಅವು ಮುಖ್ಯ ಯಾನ್ ದಾದ ಅನ್ಪುಡ್ ಬನ್ನಿ ದಾದ ಅನ್ಪುಡ್ ಈ ತಪ್ಪು ಒಂಜಿ ಪ್ರಾಯಶ್ಚಿತ ಅಂದಲ ಕೊರೊಚ್ಚ ದಾದ ಕೊರೊಡು ಜಾಗೆಡ್ ಎಡ್ಡೆಡ್ಡೆ ಸೇವೆಲ್ ಮಾತ ಮನವಲ ಸೇವೆಲಪ್ಪ ಅಗಿಲ ಬೆಲ್ಲದಂಜಿ ಕೊರ್ಪೇನೆ ಬೆಲ್ಲದಂಜಿ ಬೆಲ್ಲದ ಗಂಜಿ ಕೊರ್ರ ಅಂಕಲ ಪಲ್ಲಿಟ ನೇಮ ಆಪುಣಿ ಬಾಸ ಇಜ್ಜನ ಮತ್ತೆ ಎನ್ನಲೆ ಕೊಡು ನೀ ಅವಂಚ ಆಪುಜವು ಹೆಚ್ಚಿನಗೆ ಬೇತೆ ಬೆಲ್ಲದ ಗಂಜಿ ಕೊರ್ಪೆಗೆ ಓಲೆ ಬೆಲ್ಲ ಬರಕ್ಕೆ ಅಂತ ಸೇವೆ ಪಂಡ ಒಂಜಿ ಅಗೇಲ್ ಒಂಜಿ ಅವು ಅಗಲಿಗೆ ಏತ್ ಇಷ್ಟ ಉಂಡು ಒಂಜಿ ಕೋಲ ಒಂಜಿ ಅಗೇಲ್ ಇಜಿನ ಕೋಲ ರಡ್ಡು ಸೇವೆ ಓ ಅವು ಆಯ್ತು ದಿಂಜದವು ನಿಕ್ಲೆ ದಿಂಜ ಬಿಲೆತ್ತ ದಿಂಜ ಬಿಲೆತ್ತ ತಾನು ಬಿಚ್ಚದು ಕಟ್ಟು ಬುಕ್ಕ ಎಂಚಿನ ಆನ ಅಗೇಲ್ ಅಂದು ಮಂಡು ಕೋಲ ಕೋಲ ಮಂಡು ಬುಕ್ಕ ಎಂಚಿನ ಮಲ್ಲ ಒಂದು ಬಿಚ್ಚದು ಕಟ್ಟುಡು ಅಂತಿ ಆಯ ಬೇರುಟು ಕಂಡಬಟ್ಟೆ ಪಣವು ಮಲ್ತಿನಿ ಈ ಸರ್ತಿ ನಮ್ಮ ಒಂಜಿ ಬ್ಯಾರಿನಲ್ಲಿ ಕೊಡು ಕೋಲ ಅವ್ರ ಪಗ ಆ ಲೆಕ್ಕೋಡ ಕೋಲನ ನಿನ್ನಲ್ಲಿ ಕೊಡು ಕೋಲ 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 ಗೇತಾಪುಂಡು ಗುರಿಕಾರೆ ಏತಾಪುಂಡು ಬೇರೆ ಕೋಲ ಏನು ಎನ್ ಮತ್ ಮಲ್ಲ ಎನ್ಪದ ಮತ್ತೆ ನಾಲ್ಪ ನಾಲ್ಪ ಎನ್ಪದ ಜ ಎನ್ಪದ ಮಲ್ಲ ನಲ್ಪ ಸಾರ ನಲ್ಪ ಸಾರ ನಲ್ಪ ಸಾರ ಆಪುಂಡ ಎನ್ಪ ಸಾರ ಎನ್ಪ ಸಾರ ಖರ್ಚು ಅವಡು ಎನ್ನ ಕೋಲು ಬ್ಯಾರಿನಲ್ಲಿ ಆ ನೀ ಆಲೆ ಕೊಡು ರಡ್ಡು ನೀ ಮಮ್ಮಿ ಆಲೆ ಕೊಡು ಒಂಜಿ ಪರಕ್ಕೆದ ಒಂಜಿ ವರ್ಷ ಎನ್ಪ ಸಾರ ಐಕ್ ಬೊಕ್ಕ ದಾದ ಮತ್ತೆ ಕೋಳಮಂಡ ಅವು ಎಲ್ಲೇ ಮಟ್ಟಡ ಆಪುಜಿ ಐಕ್ ವಾದ್ಯ ಬೋಡು ವಾದ್ಯ ಪಡಿ ಉರಿಪಿನಕುಲು ಅಂದ್ ಏತುದ್ದದ ಅವು ಐನು ಜನ ಉದ್ದದ ಅವು ಉದ್ದದ ಲೆಕ್ಕ ಅಲ್ಪಾರೆ ಎಂಚಿನ ಅವು ತಡಮೆ ಕಟ್ರೆ ಕೊಂಡ್ರು ವಾದ್ಯ ಇತ್ತೆ ಉದ್ದ ಐನು ಒಂಜಿ ವಾದ್ಯದ ತಂಡೋಡು ಐನು ಜಿನ ಆಜಿ ಜನ ಅಂಚಿನ ನಾಲ್ ತಂಡಪ್ಪಾಡಿ ಇರುವ ಜನತ ಬೊಲ್ಪುಂಟ ಉರಿತಂದೆ ಪಾಡಿ ಓ ಮರ್ಲ ನಡುಟ್ಟು ಭೂತ ಫಾತೆರ ಉಂಟು ಅತ್ತ ಅಕ್ಲೆಗ್ಲಿ ದಾಯ ಪೊಕ್ಕಡೆ ಬಚ್ಚುನಿ ಬಚ್ಚುನ ಮಂಡ ಬೂಲ್ಯ ಉರ್ರೆಜ್ಜ ಅವು ಐಟೆ ಉಂಡ ನೇಮಡೆ ಉಂಡ ಐಟೆ ಉಂಡು ಆಗ ಭೂತ ಶುಕ್ರವಾರ ದೇಶದ ಆಗ ಅವು ನಮ್ಮ ಗೊತ್ತು ಉಂಡು ಬುಕ್ಕ ಗರ್ನಾಲ್ ಗರ್ನಾಲ್ ಬರ್ನಲ್ ದಯವು ಬರ್ನಲ್ ದಯವು ಅವು ಕರೆಂಚಿನಿ ಸು ಸು ಬರ್ನಲ್ ಹತ್ತು ಪುಣ್ಯ ಅಥವಾ ಗರ್ನಲ ಗರ್ನಲ್ ಗರ್ನಲ್ ಹಾ ಪುಡಾವುನ ಅಂದ ಸು ಕೂಡ ಬೀರ ಬರ್ಪು ನಾಪಾಗೋರು ನಾನು ಎಂಚಿನ ಮಾರ ಒಂಜಿ ಇರ್ನೂತು ಇರ್ನೂತ ಐವತ್ತ ಕರ್ನಾಲ್ ಒಂಜಿ ಇರ್ನೂತ ಐವತ್ತ ಒಂಜಿ ಸಾರದ ಕರ್ನಾಲ್ I ನಾನ ಇಲ್ಲ ಅಲ್ಲಿ ಇದು ಬಿಡ್ಕ ಒಂಜೆಗೆ ಸೂಕೋರ್ನ ಪೂರ ಪೂರ ಅವನ ಸರಿ ಎಣ್ಣೆಲ್ಲ ಅಡಿಬಿಡ್ಚಿ ಸಾಯ್ಬೇರ್ನೆಲ್ಲ ಅಡಿಬಿಡ ತುಡ್ಕ ಇಪ್ಪಾಡು ಒಂಜಿ ಐದು ಒಂದು ಸಾವಿರದ ಪೂ ಪೂ ಕೊಡು ಪೂ ಏತ ಒಂಜಿ ಐದು ಸಾವಿರದ ಇಪ್ಪಾಡು 10,000 ಪೂ 10,000 ಪೂ ಭಾರಿ ಉಮೇದ್ ಒಂಜಿ ಭಾರಿ ಕೊಂಡ ಬ್ಯಾರಿನ ಕೋಲನ್ನ ಈ ನಿಮಿಟ ಆತಜಿ ನಾನು ಆಯರೆದ್ದಿ ಸರಿ ನಾನು ಒಂಜಿ ಒಣಸದ 250 ಜನ ಒಂಜಿ 250 ಅಂತ ಒಣಸದ 250 500 ಜನ ತೊಣಸು ಮಾರಾಯ 250 ಜನ ಸೇರ್ನೇ ಬಂಗೂಡು 500 ಏರಿ ಆ ಒರೆಂಡ ತೊಟ್ಟೆಡ್ ಬರ್ದು ಕೊರ್ಕ ಸೀರ್ನಿ ಕೊರ್ಲೆ ಅವು ನಿಕ್ಲ ಅಲ್ಪ ಮಾತ್ರ ಮುಳ್ಳಂಚ ಕಟ್ಟುದೋರು ಕೊರ್ಕ ಬೋ ಎಣ್ಣು ಬೋಡು ಹೆಂಗ್ ಕೊತ್ತಿಚ್ಚಿ ಒರಿಂಡಲಲ್ಲ 500 ಆಗ ಒಟ್ಟಾರೆ ಒಂಜಿ ದುಡ್ಡು ಇಟ್ಟೊಂದು ಎಂಚಿನಲ ಉಂದಾತನ ಬೊಂಡ ಏತು ಕೂಡ ಬೊಂಡ ಆರಂಜಿ 500 ಯಾವುಂಡು ಬನ್ನಿ ಒಂಜಿ ಒಂಜಾರು ಸಾವಿರ ಎಂತ ಏರ್ ಸಭೆ ಇದ್ದಿಂಡ ನಮ್ಮ 500 ಬಂಡಲ ಆಯ್ ಒಂಜಾರು ಸಾವಿರ ಏರ್ ಸಭೆ ಐದು ಒಂಜಾರು ಸಾವಿರ ಅಲ್ಲ 500 2,000 ಬಂಡದು ಬೊಂಡ 2,000 ಬೋಡು ಕೆಂಬ್ಯ ಎತ್ತೆ 2,000 ಬೊಂಡ ಬೋಡುಗೆತ್ತ 2,000 ಯಾನ್ 4 ಬೊಂಡ ಕೊರ್ಪೆ ದೈವಗ್ ಮಾತ್ರಿ ಈರೆಗ ಅಂಗಡಿಗೆ ಮಾರ್ಯಾರ ಅನ್ನದಾನೆ ಬೊಂಡದ ಅಂದ್ಬಾಟ್ನೇನಿ ಗಟ್ಟಾಡ್ದ ಅಂದೇ ಹೆಚ್ಚ ಕೊರ್ವೆ ಬನ್ನಿ ಹೆಚ್ಚ ಕೊರ್ಪು ನೆಂಜಿನ ಹೆಚ್ಚು 2,000 ಬೊಂಡ ಎಂಚಿನಕ್ಕೆ ಬತ್ತನಕ್ಲೆ ಕೊರಿಯರೆದ್ದಿ ಒಣಸು 250 ಜನ ತಾವು ಬೊಂಡರ 2,000 ಎಂಚಿನಕ್ಕಿಯ ಅದು ಉಪ್ಪಾಡು ಕೊರ್ಪೇನು ಕೊರ್ಪೆ 2,000 ಹತ್ತು ಬೋಡನ 3,000 ಬೊಂಡ ಆನ ಮಾತ್ರ ಎಣ್ಣೆ ಇಲ್ಲಾಡ್ದು ಏಕೆ ಎತ್ತದ್ಕೊಂಡು ಅವ್ಳು ಒರಿನವು ಎಣ್ಣೆ ಇಲ್ಲಡೆ ಪು ನಿಕ್ಲೆಗ್ ಉಪಯೋಗ ಆಗಲ್ಲ. ಐರ್ದು ನಮ್ಮ ಬೂತು ನಾಯನ ಇಲ್ಲಡಿಗೆ ಇಲ್ಲ, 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 ತೊಂದ್ರೆ. ಎಂಚಿನ ಆ, ವಾತೆ ಬೇತೆ ಅಂಚ ಬೇತೆ, ಬೇತೆ. ಬೇತೆ ಬೇತೆ ಯಾವ ಯಾವ? ಹೂ ಬಂಡು ಯಾವ ಹೂ ಅಂಡು ಕರ್ನಲ್ ಅಂಡು ಬೊಂಡ ಅಂಡು ಪೂರಾಂಡು, ಒಣಸೆ ಪೂರಾಂಡು. ಪೂರಾಂಡು. ಆಣ್ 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 ಇತ್ತಂಜಿ ಬ್ಯಾರಿನ ಕೋಲುಂಡು ನೆಟ್ಟು ಒಂಜಿ ಪನ್ಲ ಮುಂಚಿದಾಕ್ಲಿ ಮತ್ತೆ ಅನ್ನೇರಿ ಮತ್ತೆ ಕೇಳು. ಆ, ಆ, ಅನ್ನೇರು ಬತ್ತೇರು ಎತ್ತೀರು ಮಾತ ಮಲಮಲಗ್ಲು ಎತ್ತೀರು ಅಂದು ಎಂಕಲ್ ಒಂಜಿ ಬ್ಯಾರಿನಲ್ಲಿ ಕೊಡೊಂಜಿ ಕೋಲುಂಡು ಅವು ಮುಗಿದೆ ಏ ಸೈಪಣ ಜನ ಎದುರು ಬೋರ್ಚಿ. ಎದುರು ಐದು ಎದುರು ಬೇಡ ಕೈಗಾರ ಬೀಳ್ತೊನ್ಪ ಅಡಿಗೆ ನಿನ್ನ ಅಮ್ಮನ ಕಡ ಬಿಡೋಣ ಬಣ್ಣ, ಒಂಜಿ ಇಮ್ಮೆನಲ್ಲಿ ಕೊದ ಕೋಲ ಎನ್ನನೆ? ಮಾತೆರ್ಲ ಬರೋಡು ಅಣ್ಣ ಅಂಚೆ ದೂರ ಇತ್ತು ನಂಗೆ ಬರೋ ಬಲೆ, ಬಲೆ, ಎನ್ನನೆ, ಎನ್ನನೆ. ಆವು ಎಂಚಿನ ಬುಕ್ಕ ಒಂದು ನೆಟ್ ಅಗ್ರೆ ನೆಟ್ ಬನ್ನಿ, ಮಾತ್ರ ನೆಟ್ ಬನ್ನಿ. ಗಾಡಿ ಬನ್ನಿ ಆ. ಗಾಡಿ ಇಲ್ಲದ ಜಾಲ್ಗೆ ಯಾರು ಬನ್ನಿ ಇಲ್ಲದ ಜಾಲಿಗೆ ಗಾಡಿ ಬರ್ಬೋದು ಗಾಡಿ ಬರ್ಬೋದು. ಐನು ಕಾಪೊಡ್ಚಿ ನಿಗ್ಲ ಇಲ್ಲ ಎರಲ ಎರಲ ಅಟಿಲ್ ಮಾಲ್ ಪಡ್ಚಿ ಮೂಲುಂಡುಂದಲ್ಲ ನಂಬೊಚ್ಚಿ ಏ ಮುಳ್ಳುಂಜ ಹತ್ತು ಮರೆ ಐನೂರು ತಡೆ ಒಂದು ಸಾವಿರ ಬತ್ತು ಆ, ನೆಟ್ ನೆಟ್ ಬನ್ನಿ ನೆಟ್ ಬನ್ನಿ ನೆಟ್ ಬನ್ನಿ, ನೆಟ್ ಬನ್ನಿ ಅವು ಒರೋರು ಸರಿ. ಇಂಚಿದಾಗ್ಲಿ ಇಂಚಿದಾಗ್ಲಿ ಅಂದು ಏ ಸೈಪನ ಮಾರ ಈ ಒಂದು ಪಿರ ಒಂದು ಮುಲ್ತು ಕೈದು ಇರ್ತಾನೆ ಅವು. ಎನ್ನನೆ ಎನ್ನನೆ ಇಂಬ್ಯಾನ ಬ್ಯಾರಿನಲ್ಲಿ ಕೊಡಿ ಈ ಸರ್ತಿ ಆಲಿ ಬೇರಿನ ಬಣ್ಣ ಆಲಿ ಬೇರಿನ ಇಂಬೇನ ಬೇರಿನ ತಾಲಿ ಬೇರಿನ ಆಂದ್ ಮಾರೆ ಯಾನ್ ಬರೆದೋಡು ಅಲ್ಪ ಆಲಿ ಬ್ಯಾರ್ನಲ್ಲಿ ಕೊದ ಕೋಲ ಮಾತೆಲ್ಲ ಬರೋಡು ಇನ್ನು ಮುಗಿತೆ ಬೋಡು ಆ ಬತ್ತೀರ ತಾರು ಕುಕ್ಕೋಳಿದಾರಲ್ಲ ಬತ್ತೀರು ಬತ್ತೀರಾ? ಬತ್ತೀರು ಬತ್ತೀರು ಎನ್ನಲೆ ಕೊಡು ಎನ್ನಲೆ ಕೊಡು ಅಣ್ಣ ಎನ್ನಲೆ ಕೊಡು ಬಂಡೆ ಬಂಡೆ ನೆಟ್ಟರ್ ಬಣ್ಣ ನೆಟ್ಟರ್ ಬಣ್ಣ ಬಣ್ಣ ಬನ್ನಿ ಎನ್ನಲೆ ನಿಖಿಲ ಆಲಿ ಆಲಿ ಬ್ಯಾರ್ನಲ್ಲಿ ಕೊದ ಕೋಲ ಮಾತೆಲ್ಲ ಬತ್ತು ಸೇರೋಡು ಆಯ್ತು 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 ನೆಟ್ ಆಯ್ತು, ಕೂತಿದ್ರು. ನಿನ್ ನಿಖಲ ಅಮ್ಮಡು ಅಲ್ಲೇ ನೆಟ್ಟರ್ ಪನ್ಲ ಇತ್ತೆ ಬತ್ತಿನಕ್ಲೆ ಒಂಚೂರು ಪನ್ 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 ಮರೆ ಪನ್ ಎನ್ನ ಲೆಕ್ಕದನ್ ಪನ್ ಏರೆ ಗೊತ್ತಾಗಿ ನಿಕ್ಕೇನಂತು ನಾ ಮರ್ಲೆಲ್ಲ ಅತ್ತೆ ಪನ್ನಿ ಎನ್ನ ಲೆಕ್ಕದನ್ ಪನ್ನಿ ಆಂಡಿ ಆಂಡಿ ಇನ್ನಿತ್ತ ಕೋಲ ಅಂಬ್ಯಾನಲ್ಲೇ ಕೊಡಾಯ್ ನೆಟ್ಟರ್ ಅಣ್ಣ ಅಣ್ಣ ಬರವನ್ ಬರವನ್ ಪೂರ ಬನ್ನಿ ಬನ್ನಿ ನಿನ್ನ ಭಾಷೆ ಬಗಲೂರು ಬುಡ್ಚೆ ಇಂಕ ಬೋಡಿಗೆ ನಿಖಿಲ್ ಒರಿಯೂರೋಡ ಬಂಡದ ಬಾರ್ ಒರಿಯೂರೋಡ ಬಂಡದ ಬಾರ್ ಗುರಿಕರ್ ಕೋಲ ಕಟ್ನ ತಯಾರಾತೇರು ಮಾರು ಯಾನ್ ಮೂಲ ಬಂಡ್ರೆ ಇತ್ತನೆ ಆಯ್ತು ಹೊರಕ್ಕೆ ನಿಖಿಲ ಬಾಕಿ ಪುಣ್ಯ ಗುರಿಕರ್ ಇಡೋದೇ ಹಾ ತಿಂದ್ರೆ ಏ ಎಂಜಿನ ಮಾರ ಪದುಪೇದ ಬಿತ್ತು ನಿನ್ನೆ ಇಂದ ನಿಕ್ಕ ವಿಷಯ ಗೊತ್ತು ಜತ ಎಂಕ್ಲು ಮಾತೆಲ್ಲ ಪ್ರಾರ್ಥನೆ ಮಾಡಿ ದಕ್ಕುವ ಅವ ದಕ್ಕ ನಾನು ಹೌದು. ಏ, ಐತಿ ದೈವ ಕುಮಾರ ದೈವಕ್ಕೆ ದಕ್ಕ. ಇಂಬ್ಯಾನ್ ಏರಿಯೇ ಗಣಪನಿ ನಿಕ್ಕ ಬಾ. ದಕ್ಕೊಡ ಪ್ರಾರ್ಥನೆ ಅವಳು ಹೌದು ದೆಪ್ಪು ಟೊಪ್ಪಿ ದೆಪ್ಪಡು ಅದು ತೊಪ್ಪಿದೆತ್ತನ ಯಾನಿ ಆಲಿಂದ ಗೊತ್ತವ ದೇವು ಅವು ಯಾನ್ ಪನ್ಪೆ ಇಂಬಿನ ಅಲ್ಲಿಂದ ಇಂಚಿನಿ ಇಂಬಿಯನ ಮರಳು ಬಿಡ್ತು ಜನ ಅತ್ತ ಅವು ಹಿರೇ ಗೊತ್ತು ಜನ. ಅತ್ತೆ ಎಂಕೊಂಡ ಎಂಕ ಉನಿಕ್ಲ ಗೊತ್ತು ಜತ ಗಾಡಿ ಬಿಡಿ ಅನ್ಪೆ ಸರಿ ಅಪ್ಪಗಿತ್ತ ಒಂಜಿ ಪ್ರಾರ್ಥನೆ. ಒಂಜಿ ಜಾಗೆಡ್ ಒಂಜಿ ಪ್ರಾರ್ಥನೆ ಮಲ್ಪುನ ನಮ್ಮ ಈತೆ ಜನನ ಬೇತೆ ಇಲ್ಲ ಜರ ಒಂಜಿ ಪ್ರಾರ್ಥನೆ ಮಲ್ಪೊಡು ಬೇರೆ ಮತ್ತು ಒಂತೆ ಜನ ಸೇರಾಡ ಬುಕ್ಕನಿ ಶುರು ಮಾಡ್ಬುಕಣ ಹೆಚ್ಚಿನ ಈ ಆಟ ಶುರು ಅನ್ಕೊಂಡ ಬುಡ್ಚ ನೇಮకు ಜನ ಕಾಪೇರಿ ಜಗಳ ಬರೋ ಅನಿಪು ನಮ್ಮ ಬರಕ್ಕೆ ನಮ್ಮ ಒಂಜಿ ಪ್ರಾರ್ಥನೆ ಪ್ರಾರ್ಥನೆ ಅಂದ ಯಾ ಮಾಡ್ತೀಯ ಎಂತ ಪ್ರಾರ್ಥನೆ ಯಾ ಮಾಡ್ತೀಯ they ಆಯ್ ಪ್ರಾರ್ಥನೆ ಅಲ್ಪ ಯಾವ ಎಡ್ಡೆ ವಿಷಯ ದೈವಕ್ಕೆ ಬಣ್ಣ ಅಂಚನೆ ನಾವು ಆಯಂಬಿ ಅಂದತ್ತು ಭಕ್ತಿ ಮುಖ್ಯ ಆತಿ ಏರಂಡದಾನೆ ಪ್ರಾರ್ಥನೆ ಅಂದ ಆಗ ಆತ ಭಕ್ತಿ ಉಂಟು ಒಂದು ಲೆಕ್ಕ ದೈವ ಅದೇ ಈರ್ ಪನ್ಪರ್ ನಾವು ಅತ್ತೆ ಪನ್ಪೆ ಪನ್ ಅದು ಈರು- ಯಾನ್ ಪನ್ಪೆ ಅದು ಆಡ ಪನ್ಪಣ? ಆಯನ ಲೆಕ್ಕದ ಕೋಲತ್ತ ತುಕ ಆಯಲ ಇಡ ನಡ್ಕೊಳ ಪ್ರಾರ್ಥನೆ ಮ್ಯಾಲೆ ಕೊಡದ ದೈವ ಶುರು ಮಾಡ್ಬೋದಾ ಪ್ರಾರ್ಥನೆ ಮಾಡ್ಕೊಳದೆ ಆವ್ ಜನಗಣ ಮಣ ನಿಕ್ ಮುಂಜೇ ಪೆಟ್ಟು ದಿಂಡದಂಡ ಅವು ದೈವದ ಪ್ರಾರ್ಥನೆ ಬಗ್ಗ. ಅವು ರಾಷ್ಟ್ರಗೀತೆ ಮಾರ್ಯ ಅಬ್ಬ ಬಿಡು. ಐಕ್ ಐಕ್ ಗೌರವ ಉಂಡು ಅವು ಒಟ್ಟಾರೆ ಬರ್ಲ ಬಯ್ಯಾಗ ಆಜೆಡ್ದು ಬುಕ್ಕ ಪನಿಯರ್ ಹೆಜ್ಜಿ ಅಬ್ಬ ಒಂದು ಬೊಕ್ಕ ಐನು ಮಾತಾದಿಗ್ಲ ಮನೆ ಆ ಬೇತ ಉಂಡು ಬೇತ ಉಂಡು ಒಂದೇ ಮಾ ಒಂಜೇ ಒಂದೇ ಮಾತರಂ ಎಂಕೊಂಜಿ ಸಮಾಧಾನ ಉಂಡು. ದಾದಾ ಒಂಜೆ ಯಾರಿನ ಬಾಯಿಟ್ಲ ಒಂದೇ ಮಾತಾರಂ ಬತ್ತಂಡತ್ತ ಅವು ದೈವದನೇ ಕಾರ್ಣಿಕಪ್ಪ ನಿಗಂಟು ಅದು. ಅವ ತವಾಬುಜಿ ಗುರುಕ ಒಂಜೇ ಒಂಜಾರೆ ಅಂದ್ ಮಾಡಿದ್ ನನ್ನ ಮದ್ದೊಡ್ದಲ್ಲ ಪನ್ವೇನ ಇಜಿ ಇಜಿ ಅವ ಏನಿಲ್ಲ ಇರು ಬನ್ನಿ ಪನ್ಪುಣದ ಬಗ ಪಲ್ಲೆ ಪಲ್ಲೆ ಸ್ವಾಮಿ ಅಪ್ಪೆ ಹಾ, ಪಲ್ಲೆ. ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಕೋಡಿ ಮಾತೆ ಒನ್ನ ಎನ್ನ ಒರಿಯನ ಕೋಲ ಬತ್ತು ಜನ ತತ್ತಿ ಮತ್ತೆ ಮಾರ್ರೆ, ಅಯ್ಯೋ ಮಾರೆ 10 ಜನ ಸೇರ್ದು ನಿಂದು ಹೊರ ಮಣಿ ಪಚ್ಚು ಪಲ್ಲೆ. ಕೋಡಿ ಅಡಿಟ್ಟು ಒಟ್ಟುಗು ಸೇರ್ತೀರಿ ಈ ಜಾಗದ ಬಿತ್ತಿ ನಂಬಿಕೆ ತೀದು ಬೈದಿರಿ ಅಂಚ. ಸತ್ಯದ ಜಾಗೆ ಹಾ. ಆ ಅಂಚ ಬಂಡರಲ್ಲಿ ಅಪಗಪಗ ಯಾನು ಯಾನು ಎಂಕ ಅಪಗಪಗ ಬೆಚ್ಚಾಪುಡು ಯಾನು ಈರ್ನಾಂಚಿ ತೂದು ಯಾನು ಪ್ರಾರ್ಥನೆ ಯಾನು ಅಂದಾಜಿ ಪಣ್ಪುನು ನಾನು ಅಪಗಪಗ ನಡುಟು ಗುರಿಕರ್ ಯಾನುಲ್ಲ ಉಂಟು ಉಂಟು ಉಂಟ ಮಾರೆ ಓ ಪುಣ್ಯಾತ್ಮ ಇದೆಯಲ್ಲ ಗುರಿಕರ್ ಪಾತೆ ಗುರುಕರ್ ಬಾತೇನಂಡ ಯಾನ್ ಇದು ಖರ್ಚು ಮಾಡ್ತಾರೆ ಎಂಕ ಬಾತೇರಿ ಜಪಗ ಜಾಂಗ ಆರ್ಲ ಮಾರೆ ಜಾಗ ನನ್ನ ಮರೆ ಖರ್ಚು ಅನ್ಬಿಡ ಏನತ್ತವರೆ ಬುಕ್ಕ ಖರ್ಚು ಮಲ್ಪಣ ಅದು ಪೋ ಖರ್ಚು ಮಲ್ಪಣ ಅದು ಪೋ ಮೂಲ ಉಲ್ಲಾನೆ. ಒಟ್ಟಾರೆ ಮಾತಾರೆ ಒಟ್ಟಾರೆ ಮಾತಾರೆ ಬೊಕ್ಕ ಈರ್ ಈರ್ ಅಂಚನೆ ಮಾತಾರೆ ಬೊಕ್ಕ ಬೊಕ್ಕ ಈ ಜನ ಅಂಚನೆ ಮಾತಾರೆ ಬೊಕ್ಕ ಪಿನ್ನೆ ಖರ್ಚೆ ಅವೇ ಅವೇ ಒಂಜಿ ಲಕ್ಷ ದಾಲ ಮರ್ಯಾದೆ ಎಂಕ್ ದಾಲ ಮರ್ಯಾದೆ ಅಡೆದಾಯ್ ಪೋಯಿ ಬೊಕ್ಕ ಅಡೆದಾಯ್ ಪೋಯಿ ಅವಳಿತ್ರ ಎಂಕ್ ದಾಲ ಮರ್ಯಾದೆ ಇಂದ ಯಾನ್ ಬಾತೆ ಈ ಜನ ಮಲ್ಲ ಮಲ್ಲ ಬಾತಿರುಂಡತ ಈತ ನಮ್ಮೊಂಜಿ ಗುರಿಕರನ ಪಗಪ್ಪುಂಡು ಏತ್ ಖರ್ಚು ಅವು ಅಂಚೆತ್ತಿ ಗುರುಕರನ್ ಪಗಪೆರೆ ಗುರುಕರಾರೆ ಇಂದು ಇತ್ತ ಎಂಬೇರು ಪಂತೇರು ಈಜಿನ ಎಲ್ಲ ಉಪದ್ರವ ಅಂತ ಆ ವಾರೆ ಪನ್ನ ಗುರುಕರ ಬದಲು ಅಜ್ಜ ಮಾಯಡಿತ್ತಿನ ಮಾಯಡು ಪದ ಮಾಯಡುತ್ತಿನ ಕಾಯಡು ಬರಡು ಈ ಜಾಗೆಡು ದಾದನ ಒಂದು ಜೋಗಲಾಟಿಗೆ ಅದು ಹೋಗುದು ಅಂಚೆ ಎಡ್ಡೆ ಜಾಗೆಡು ನೀವು ಸತ್ಯದ ನುಡಿ ಕೊರಡುವುದು ಸನ್ನಿಧಾನನು ಪ್ರಾರ್ಥನೆ ಮಾಡ್ತಾರೆ. ಮಧ್ಯಸ್ಥರೇ ಮಧ್ಯಸ್ಥರೇ ಮಾಯನ ಗುರ್ತು ಮಾಯನ ಸೇರಿದಂಚಿನ ಯಾನು ನಿಕಲ ಭಕ್ತಿಗೋಲಿದು ಆಕಾಶನು ಬಿಡಿಯ ಮಂಚವಡಾಯ ಮಂಚವನು ಬಿಡಿಯ ಬಿಂಬಡಾಯ ಬಿಂಬನು ಬಿಡಿಯ ಅಭಿಮಾನಿ ನೇಚಿರುತ್ತೆ ಈ ಪುಸ್ತಕದಾಗ ನಿಕಲ ಪ್ರಶ್ನೆ ಒಟ್ಟಾತಿದನ ಇವಾಗ ಯಾನೆಲ್ಲ ಬ್ಯಾರಿಂದ ಗೊತ್ತಾನು ಮಾರೆ ಮದರಸದಾರೆ ಅಂದ್ರೆ ಮದರಸದಾರೆ ಮಧ್ಯಸ್ಥರೇ ಮಧ್ಯಸ್ಥರೇ ಮರಲಿಲ್ಲ ಕಾತರು ಮಧ್ಯಸ್ಥರೇ ಕಾಯನು ಗುಡ್ಡೆಂಚಿನ ಮಾಯನು ಸೇರಿಯ ಅಂಚ ಆ ಬರ್ತು ನಾನಕ ಇನಿ ನಿಕಲ್ಲ ಭಕ್ತಿಗಳು ನೆಂಚಿನ ಯಾನೆ ಆಕಾಶನು ಬಿಡಿಯ ಮಂಚವಡಾಯ ಮಂಚವನು ಬಿಡಿಯ ಬಿಂಬೋಡಾಯ ಬಿಂಬೋಡು ಬಿಡಿಯ ಪತಿಮಾನಿನ ಹೆಚ್ಚಿನ ಬತ್ತೆ ಇನಿ ಪತ್ತಪ್ಪ ಜೋಕುಲು ಒಟ್ಟು ಸೇರ್ದು ಏನಾನ ಪತಿಮಾನಿನ ಹೆಚ್ಚಿನ ಬರ್ಪಾತಾರು ಇನಿ ನಿಕುಲು ಕೊಟ್ಪಿನಂಚಿನ ಈ ಸೇವೆ ವರ್ಷಾದಿದನ ಪರಕ್ಕೆದನ ಕಾಲಾದಿದನ ಫಲಲಿಯೇ ಕಾಲಾದಿದ ವರ್ಷದಿದಕ್ಕೆ ಸಮಯ ಉಂಟು ಮಾತ ಒಟ್ಟು ಸೇರ್ದು ಮಲ್ಪೇರಿ ಇನ್ನೊಂಜಿ ಆಯಂಜಿ ಸಾಧಿ ತತ್ತಿ ಪ್ರಕಾರವಾದ ಒಂಜಿ ಪರಕ್ಕೆದ ಆ ಎಂಕಲ್ನ ಆಲಿ ಒಂಜಿ ದಣ್ಣ ಅಪಚಾರ ಮಲ್ತೆಗೆ ಅವು ತಪ್ಪುಂದು ಗೊತ್ತಾಗ ಮಾರೆ ಮೂಜಿ ಮೂಜಿ ಜನಕ್ಕಳು ಪನ್ಪುನು ಆತ ಗೊತ್ತಾಬ್ಜ ಮಾರೆ ದೈವಗು ಅಂಚ ಈ ಓಡಿ ಮಾರೆ ದೈವಗ್ಲ ಬೆಚ್ಚಾನ್ ಮಾರೆ ಬ್ಯಾರಿನ ಕೋಲನ್ ಮಂಡು ದಾದಿಪ್ಪಡು ಎನ್ನತ್ತ ಕೋಲ ಮೇನಲೆ ಕಲೆ ಬರ್ಲ ಬೇ ಮಾತ ಖರ್ಚು ಆತು ಅಪ್ಪನ ಈತ ಅಪ್ಪನ ಇತ್ತೋಡಿ ದಾಲ ಜನ ಕುಕ್ಕಲ ಪೋಡಿಗೆ ಯಾ ಯಾ ಮಾತೇನು ಮಧ್ಯಸ್ಥರೇ ಒಳ್ಳೆ ಒಳ್ಳೆ ನಾನು ಇಂಜಿನ ಮಾಪು ಮಲ್ಪೊಲಿಗೆನ ಮಲ್ಪೊಡು ಅನ್ನ ಮಾಪು ಕೊರಲಿಗೆನ ಅಪ್ಪೆ ಜೋಕುಲು ಮೆರೆ ಪೇರು ತಿನ್ನಾಗ ಅಪ್ಪೆನ ತಿಗಳಿಗೆ ದುಂಕುವ ಅಂಚಂದ ಅಪ್ಪ ಏನಲ್ಲಿ ಬಾಲೆಗ ಹಾಕಿರುಂಡ ಐನ್ ತಟ್ಟದು ತಂಗನೆ ಮಂಗನೆ ಮಲ್ತದು ಐಕ್ ಸರಿ ತಪ್ಪುನು ತೆರಿಪಾದು ಬಡವು ಬಾಜಲು ಗುರುಡೈನ ಅಪ್ಪ ಏನಲ್ಲ ಕರ್ತವ್ಯ ನರಮಣಿ ದಂಟುನಯೇ ಬೂರ್ನು ಸಹಜ ನೆಲಟ್ಟೆ ಪುರಿಲುಂಡಾಪುಂಡ ಅವೇ ಭೂಮಿನ ಆಧರಿತದ ಲಕ್ಕೊಡೈನ ಮನುಷ್ಯತ್ತ ಅಂಚಿನಲ್ಪ ಭೂಮಿ ಅಪ್ಪೆ ಲೆಕ್ಕ ಬೆತ್ತಿ ಅಪ್ಪೆ ಲೆಕ್ಕ ಕೈ ಬತ್ತದ ನಡಪವನ ಈ ಆಯಾಗ ಮಾಪು ಗೊರೋಡ ತಪ್ಪೆ ಮಧ್ಯಸ್ಥರೇ ಕೊಂಡಾಟದ ನುಡಿ ಕೊಂಡಾಟದ ನುಡಿ ಬಂಡಾರು ಅವಳು ಎಂಚ ಪುದರಿಗೆ ಆಲಿ ಎಂಕ ಗೊತ್ತುಂಡು ಬುಕದಾಯಕೇನಿ ಈ ಎಂಚಿನ ನಿನ್ನ ಮಾಮಿಡವಾದ ದೈವ ಕಲ್ಲುರುಟಿ ಇಡಲ್ಲ ನಾನು ಕಲ್ಲುಟ್ಟಿ ಬಾತೇರು ಕಲ್ಲುಟ್ಟಿ ಬಾತೇರು ಯಾನ ಆಲಿ ಬಾತೇರು ಆಗಪ್ಪ ಗೊತ್ತುಜ್ಜಿ ನಮ್ಮ ಧರ್ಮದ ತಾನೇ ನಿಮ್ಮೇನ ವಿಷಯ ಪೂರ ಬರಡ ಪೂರ ಪಿದಾಯ್ ಚೆಲ್ಲಡ ಯಾನ ಅಲ್ಪ ದಾದ ಮಲ್ದಾನಿ ಎಂಕು ಗೊತ್ತುಂಡು ಈ ದಾದ ಮಲ್ದಾನಿ ನಿಕ್ಕು ಗೊತ್ತುಂಡು ಉಡರ ದಾಯ ಮರ್ಯಾದೆ ಪುಲಿ ಅವಳು ಅಪ್ಪದ ಗುಟ್ಟು ಬಾಲಗ ಬಾಲದ ಗುಟ್ಟು ಅಪ್ಪೆಗತ್ತಿ ಅವಳು ಬಲ್ಲತ್ತು ಮೇಕಿ ಯಾನು ಮಾಪು ಕೊರ್ಪೆ ನನಮಿತ್ತು ಇಂಚಿನ ತಪ್ಪು ಮಲ್ಪುಜಿ ಇಂದು ಆಯ ಮುನ್ ಮಾಪು ನಟ್ಟು ಮಲ್ಪಿಟ್ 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 ತಪ್ಪು ಮಲ್ಪುಜಿ ಎಂದು ಒತ್ತೊಂದು ಆತಂಡು ಮುರನೇ ಏನು ತಪ್ಪು ಆಲೆ ಕೊಡಿ ಇತ್ತೆ ಮುಲ್ಕೋಲ ಮುರನೇ ಗುರಿಕರ್ರೆ ಗೊತ್ತುಂಡು ಮುರನೇ ಯಾನು ಸಮಯಕ್ಕೆ ಏನ್ದೆ ಮುರನಿಗೆ ಎಂದ ಇತ್ತೆ ಸಮಯಕ್ಕೆ ಕೇಂಡಿ ಕೇಂಡೆಪ್ಪ ಅವಳು ಏನಿ ಬೊಕ್ಕಲ ಸರಿ ಅಜ್ಜನ ಬೇಂಜಿ ಇಂಕ್ ದಾದ ಕೊರ್ಪೆಗೆ ಮೇನೆ ಮಾಪು ಮಾಪೆ ಸುಖಮುಖದ ಸಾಜಿ ಕೊರ್ಪೆ ಮೇಂಕ್ ದಾದ ಕೊರ್ಪೆಗೆ ಅವು ಅಲೆ ಬಲ್ಲೆ ಗುರಿಕರೆ ಮಾಪು ಕೊರ್ಪುಂಡು ದೈವ ಆನ ಲೆಕ್ಕೊಡು ದಾದಲ ಉಂಡಾ ಅತ್ತ ದಾದ ದಾದ ಬೋಡು ಕೇನಾಡು ಕೊರ್ಪೆ ಓ ದೈವಡ ದಾದ ಬೋಡು ಕೇನಾಡು ಮನ್ಪು ನಾಡೆ ಬಿಟ್ಟು ಎತ್ತದ ಅಪ್ಪೆ ದಾದ ಬೋಡು ಮಧ್ಯಸ್ಥರೇ ಮೇ ದಾದ ಬೋಡನ್ನಲ್ಲ ಕೊರ್ಪೆಗೆನ ಕೇನಾಡು ಆವಡು ಯಾನು ಕೇನುವೆ ಕಡಲ್ಡು ಪೊಯ್ಯಣ್ಣತ್ತೆ ಬರಿಟ್ಟು ಕಡಲ್ದ ಬರಿಟ್ಟು ಐತಾತು ಬಂಗಾರನ ಕಂತದಿದ್ದಾಗ ಪಾಡಡು ಪೋಲೆ ಪೋಲೆ ದೈವ ಏನನ್ನು ಬರ್ಕತ್ರ ಗುಲ್ಲಾರ ಉಡುಪು ಜನ್ ಮಾರೆ ನಿನ್ನಲ ದಿಗವರ ಸಂಘ ಬುಕ ಈ ದೈವಡೆಂಚಿನ ಸುದೆತ್ತ ಪೊಯ್ಯದೆತ್ತನ ನೀವು ಉಲಾಯ್ ಕುಲ್ಲಾರು ಮಾರೆ ಕಡಲ್ದ ಪೊಯ್ಯ ಕೊನವಡಿಗೆ ನಾನು ಕುಯ್ಯಣ್ಣನು ದೈವ ಬದುಕೆ ಉಡುಪು ಅಂಚತ್ ಅಪ್ಪೆ ಎನ್ನ ಶಕ್ತಿ ಭಕ್ತಿಗೆ ತೀರ್ನಾತೇನು ಕೊರ್ಪೆ ಯಾತ್ ಮಲ್ಲ ಕೊರಿಯರೆ ಅನ್ ಇಜ್ಜೆ ನಡ ಎನ್ನ ಭಕ್ತಿದು ಕೊರ್ಪೆ ಅನ್ವ ನಪಗ ಎಲ್ಲೆ ಅಪ್ಪೆ ಎಂಕ ಅವು ಗೊತ್ತಾಯ್ತು ನಿಂಬೆ ಪಂಡೈತೆ ನಾನು ದಾದ ಕೊರಡು ನೀ ಪಂಡ ಐನೆ ಅನ್ ಕೊರ್ಪೆ ಅಪ್ಪೆ ఆయన ಶಕ್ತ್ಯಾನುಸಾರ ಭಕ್ತಿಡು ಕೊರ್ಪುಣಿ ಪೂ ಕೊರ್ಪುನಡೆ ಪೂ ದೇಸಲ್ ಕೊರ್ಪುಣ ಒಂಜಿ ಕ್ರಮ ಇಜ್ಜ ಮಧ್ಯಸ್ಥರೇ ಯಾನೊಂಜಿ ಪೂ ಕೊರಿಯಡ ಒಂಜಿ ಪೂತ ಎಸಲು ಕೊರ್ಪೆತ್ತೆ ದೇವರೇ ನಿಕ್ಕಲು ಪೂಕು 15,000 ಆಪನ್ ಮಂಡದ ಪೂತ ಎಸಲ್ ಕೊಡ್తున్న ಮಾರೆ ಐಟ್ಲ ದುಡ್ಡು ಹಾಕ್ಯಾರೆ ನಿಕ್ಕಲು ನಡ್ ಜನ ಪೂ ಹರಿದ್ರೇನು ಹಾಗೆ ಬಾಡ್ಕಣ ಅವು ಅವು ದೈವ ಪನ್ಪಿನ ಪಾತೆರ ಪೂ ಮಾರೆಂದ ಅವಳು ತೋ ಜಾನಮ್ಮನೆ ಪೂ ಪಾಡ್ದನು ಅವು ಎನ್ನನೆ ಬೊಕ ನಿನ್ನನೆ ಕಾಸುದ ಅವು ದೈವದ ಪಾತೆರ ಅಪ್ಪೆ ಆವಡು ಎಂಕೊಂಜಿ ಬಂಗಾರದ ಒಂಜಿ ತಲೆ ಬಟ್ಟಿ ಅವಳು ಅವು ಕೊರ್ಪೆ ಎಂಜನ ಅವು ಎಂಜಿನ 30 40 ಬಂಡ 30 ತಲೆ ಬಟ್ಟಿ ನಂಚಿನ ಓ ಮುಳು ದೈವ ಕಟ್ಟುತ್ತದೆ ಅವು ಅವು ಅನ್ನಿಂದ ದುಡ್ಡು ಕೊರ್ಪೆ ಈ ಮಾಲ್ಪ ಹಾ ಸರಿ ಆ ಅಪ್ಪೆ ಆತ ವರ್ಷ ವರ್ಷ ಮೇಂಜಿ ಆಗೇಲ್ ಕೊರಡು ಎಂಕ್ ವರ್ಷ ವರ್ಷ ಒಂಜಿ ಅಗೇಲ್ ಕೊರಡು ಬಗೆಲ್ಡೇನಾ ಬಗೆಲ್ ಅವ್ರು ಬಯ್ಯಾನ ಈ ಕೊರಡು ಹಾಕಿ ಆವಡು ಮೇಗೆ ಮೇನ ಪರಿಹಾರ ಅಂಡತ್ತೆ ಮೇಗೆ ಶಮೇನಿ ಅನ್ಕೊರಿಯ ಮೇಗೆ ಸುಖ ಮುಖದ ಸಾಧ್ಯನ ಯಾನು ಕೊರ್ಪೆ ಪತ್ತನಂಟ ಯಾನು ಈತ ಖರ್ಚು ಅಲ್ತದೆ ಕೋಲ ಅಲ್ಪ ಒಂದುಲ್ಲೇತ ಅಂಚ ಖುಷಿ ಅದೊಳ್ಳ ದೈವ ಕೊರು ನಂದಿ ತೊಂದು ಮರೆ ಕೊರ್ನ್ಯತ್ತ ಇಂಚ ಕೊರ್ನಂಗ ನಮ್ಮ ಇಂಚ ಆತೆ ಪುಟ್ಟಿಡ್ಯಾರ ಅದು ಆವಡು ನನರ್ನ ಕೇಂದ್ರ ಉಂಡು ಅಪ್ಪೆ ಇತ್ತೆ ನಂಕ್ ಮುಖ್ಯವಾದದಾದ ಬಂಡ ಮೂಲು ಇಂಚಿನ ಒಂಜಿ ಪೊರ್ಲುದ ಸೇವೆ ನಡಪಾಯರ ಅನುವು ಮಲ್ತು ಕೊರ್ನಾರು ಕಾರ್ಯಕ್ರಮದ ಸಂಘಟಕರು ಪಾಪ ಅರ್ನ ಅಮ್ಮೇರ್ನ ಬುದಾರ್ಡ್ ಒಂಜಿ ಮಗೆ ಅದು ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೆರು ಬಾರಿ ಎತ್ತರದ ಜಾಗಡು ಆರೇ ಒಂಜಿ ಗಂಧ ಪುರುಷ ಅದ ಉಲ್ಲೆರ ಇಂದು ಅಣ್ಣ ಶ್ರೀಧರಣ್ಣ ಹೊರವೇ ಇಡೇ ಬರೋಡು ಅಪ್ಪೇನೊಂಜಿ ಪುರ್ಸಾದ ಬತ ನೋಡು ಯಾರು ಕೊರ್ರೇನಾ ಈದೆ ಜೋರ್ಪುಣಿ ದೈವ ಬರ್ದ ಆಯ್ ಬತ್ತೊಂದಿಲ್ಲ ದಿನ ದೈವ ಆರಿಗೆ ಒಂಜಿ ಕೊರ್ಪಾವಡು ದೈವಡ ದೈವಂಡ ನಂಗೆ ಈತ ವ್ಯವಸ್ಥೆ ನಾವು ರಸ ಆರ ಅಕ್ಕ ಒಲ್ಲೆರು ಅಕ್ಕ ಅಕ್ಕ ಬಲೆ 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 ಬುಕ್ಕ ಅವ್ನು ಸುಧಾರಿಪು ಏನೆಲ್ಲ ಒಳ್ಳೆ ಬುಕ್ಕ ಬಲೆ ಓ ಕಲಾ ಸರಸ್ವತಿನ ಮಗೆಯಿರು ಅಂದ ಅಂದ ಕಲಾವಿದರ ಬೇರೆ ಬೇಜಾರು ದಾದಂದು ಅರ್ಥ ಮಲ್ತೊಂದೇರು ಅರೆ ಗೊತ್ತಿತ್ತು ಅದು ಸಾಧಾರಣ ಏರೆಲ್ಲ ಗೊತ್ತಿಪ್ಪ ಅತ್ತೆ ಎಲ್ಲಿಯಪ್ಪನಾಗ ವಾಪಂಗಡು ಬುಲೆತರ್ ಬಂದವು ಎಂಕು ಗೊತ್ತು ನೀರೇ ಗೊತ್ತು ಅಪ್ಪನ ಗುಟ್ಟು ಬಾಲೆಗು ಬಾಲದ ಗುಟ್ಟು ಅಪ್ಪೆಗು ಯಾನೈತ ಮುಟ್ಟ ಕಾತಂದು ಬತ್ತೆ ಆಂಡ ಏಪಲ ಸಂಪತ್ತು ಬತ್ತಿನಡೆಗೆ ತಿಂಗಳದ ಬಲ್ಪುಗು ಕೆಲವರು ಕೊಡೆ ಬತ್ತು ಅಪ್ಪೆ ಸಂಪತ್ತು ಬರ್ಪಣಗಳು ಪೂರ ಮಲ್ಲ ಜನಕುಲತ್ತು ಆ ಸಂಪತ್ತನ್ನು ನನೋರಿಯಾಗ ವಿನಿಯೋಗ ಮಲ್ಪಿರತ್ತ ಉಡಲ ಶ್ರೀಮಂತ ಇತ್ತನಗ್ಲ ಅಕ್ಕಲು ಮಲ್ಲಕಲು ಅವು ಬೇರೆ ಮಸ್ತ್ ಉಂಟು ಅವನು ಕಲಾವಿದರ ಬಂಡದಾದ ಕಲಾವಿದರ ಬಂಡ ಎಂಚಿನ ಪಂದೀರು ಸಂಪೂರ್ಣವಾದ ಅರ್ಥ ಮಲ್ತೊಂದರೆ ಕಲಾವಿದನ ಮಗಿನೆತ್ತ ಕಲಾವಿದರಿಗೆ ಖಾಲಿ ಇಲ್ಲದ ಕಲೆಯನ್ನು ತೆಲ್ಪಂಡ ಯಾವುಜಿ ಇಡೀ ಊರ್ದ ಕಲೆಯನ್ನು ತೆಲ್ಪಂಚಿನ ಹೊಣೆಗಾರಿಕೆ ಉಂಡು ಅಂಚಿನೊಂದು ಅವಕಾಶ ಕೊಡ್ತೀರಿ ಉಡಾಳಿ ಏತು ಬೇಜ ಬೇನೆ ಬೇಜಾರಿತ್ತಂದಲ್ಲ ಅವೇನ ಕಲಿಗೆ ತೊಯಪಾಯ ರಾಪುಜ ದೈವ ಎಂಕುಲೊಂಜಿ ಸಮಾಧಾನ ಅಂడి ಬ್ಯಾರಿ ಕೋಳ ಮಲ್ಪಾಯಿಂದ ಎಲ್ಲ ಕಿರಿಕಿರಿ ಆರೊಂಜಿ ಒಟ್ಟು ಗುಳ್ಳಿರತ್ತೆ ನನ್ ಗುಡ್ಪಾಯ ಆವಾಡ ಮಲ್ಲತ್ತು ಮಾತೆರ್ನ ರಕ್ಷಣೆಗೆ ಯಾನುಲ್ಲ ಊರು ಅರಗೆ ಬೆಂಬಲ ಕೊರ್ಪಿಣಿ ಅರಗೆ ಶಕ್ತಿ ಕೊರ್ಪಿಣಿ ಅವು ಯಾನು ಅಂಚಾದ ಪುನಗ ನನ್ನ ದುಂಬುಗುಲ ಇಂಚಿನ ಸೇವೆ ನೀರು ಮಲ್ತೊಂದು ಬರಡು ಅಪ್ಪೆ ಇತ್ತೆ ಈ ಆರ್ದಾಲ ಇನಿ ಶುರುವಾತ್ ದೆಕ್ಕು ದುಂಬು ಮಸ್ತ್ ಇಂಚಿನ ಸೇವೆ ಮಲ್ತದೇರು ಆಂಡ ಆತೆ ಯಾವುದು ಆರು ಮಲ್ಪುನ ಬೇಲೆಡು ಪತ್ತಿನ ವ್ಯವಹಾರಡು ಆರು ಬೇತೆ ಬೇತೆ ವ್ಯವಹಾರ ಪುರ ಮಲ್ತೊಂದುಲ್ಲ ಐಟ್ ಒಂಜೆಗ್ ರಡ್ಡು ಕೂಡ್ದು ಬತ್ತದು ಆರು ಎಣ್ಣಿನಂಚಿನ ಎಡ್ಡೆ ಕಾರ್ಯಲೆನ್ ಎತ್ತಾದು ಕೊಡ್ದು ಗೋಪಿನ ಬರ್ಪಿನ ಸಾದಿದಾರೆ ಒಂಜಿ ಅಡಚಣೆ ಆವಂದಿ ಲೆಕ್ಕ ನಾನ ಇಂಚಿನ ಎಡ್ಡೆ ಲೇಸುನು ಮಲ್ಪುನ ಆಸಕ್ತಿ ಆ ಶಕ್ತಿ ರಡ್ಡೆಲ್ನ ಅನುಗ್ರಹ ಮಲ್ತು ಕೊರಡು ದಯವಂಡ ಆರು ನಿನ್ನ ಪುದರ್ನ ದುಂಬುದಿದೆ ಆರು ಪೋಪುಣಿ ಅಪ್ಪೆ ಕಲ್ಲುರ್ಟಿ ಮೂರ್ತಿಗೊಂಜಿ ಪೊರ್ಲುದ ಸೇವೆ ಕೊರಡು ಐತೊಟ್ಟುಗ ಅಮ್ಮೇರ್ನ ಪುದಾರಡು 4 ಜನಕ್ಕೆ ವನಸು ಕೊರಡು ಕಲಾ ಸೇವೆನ ಮಲ್ಪಾವಡು ಇಂಚಿನೊಂಜಿ ಮಲ್ಲ ಉಡಲ್ದ ಒಂಜಿ ನರಮಾಣಿ ಅಂಚಾದಿಪ್ಪುನಗ ಕೆಲವು ಜನಕುಲ್ನ ಕಣ್ಣಿಪ್ಪುನು ಸಹಜ ಅವು ಒವುಳ ಬೊರ್ಚಾಂದನ ದೃಷ್ಟಿ ಆರ್ನಮಿತ್ತು ಬೂರಂದೆ 6 ಪೋಪುನೈಟೆ 10 ಕೈ ಒಟ್ಟುಗಾದು 6 ಪಣ್ಣಿನ ಕೇನೊಂದು 6 ಮಲ್ಪಾವಣಿಗೆ ಒಟ್ಟು ಸೇರೊಂದು ಮಾತೆರ್ಲ ಕೈ ಸಕಾಯ ಮಲ್ತದು ಅಪ್ಪೆನ ಸೇವೆಗೆ ಎಂಕುಳುಲ್ಲ ಆಂದ್ ಪಂಡದು ಫಿರಾವ್ರದ್ದು ಅಗಲು ಬತ್ತದು ದುಂಬುಡ್ದು ಮೆರುಂತದು ನಿನ್ನ ಸೇವೆಲ ಅವಡು ಕಲಾವಿದರೆಗಳ ಪ್ರಯೋಜನ ಅವಡು ಐಟ್ಲ ಆಯ್ನಾತು ನಂಕೇ ದಿಕ್ಕೋಡು ವರ್ಷ ವರ್ಷ ನಮ್ಮನೆ ಲೆಪ್ಪೋಡು ಮಧ್ಯಸ್ಥರ ಈ ಕಲಾ ಸೇವೆ ಏಪಲ ಸ್ವಾರ್ಥ ಬಲ್ಲಿ ಏಪಲ ನಿಸ್ವಾರ್ಥ ಭಕ್ತಿಗೆ ಯಾನು ಹೆಚ್ಚ ಒಲಿಯುನು ಅಂಚಾದ ಸ್ವಾರ್ಥ ದೀವಂದ ಮೇರು ಅನ್ನದಾನ ಇನಿ ಮಲ್ಪಯರು ವಸ್ತ್ರದಾನ ಮಲ್ಪಯರು ಇಂಚಿನ ಅಲ್ಪ ಅಕಲಗಿ ಯಾನು ಸುಖಮುಖತ ಸಾಜಿ ದುಮ್ಮುಲ ಕೊರ್ಪೆ ನಲನ ಕೊರ್ಪೆ ಆಂಡ ಇನಿತ ದಿನ ಒಂದು ಖಾಲಿ ಪತಿಮಾನಿನ ಹೆಚ್ಚಿನ ಮತ್ತು ಕಲ್ಲುಟ್ಟಿ ಬಾತಿರ್ನೊಂದು ಎಣ್ಣೊಚ್ಚಿ ಈರ್ನ ಇಲ್ಲದ ಕಲ್ಲುಟ್ಟಿಯೇ ಈ ಪ್ರಸಾದ ಕೊರೋನುಂಡು ಇನ್ನೇನು ಕೀರ್ತನು ಮಾತ್ರ ಕುಟುಂಬದಗಳು ಪೂರ ಬರೋಡು ನಿಕಲಿಗೆ ಸುಖ ಮುಖದ ಸಾಜಿನ ಯಾನು ಕೊರ್ಪೆ ಯಾನು ಅಪ್ಪ ಬಾರಿ ನೆಮ್ಮದಿ ಒಂದುಂಡು ಏರೇ ಕೊರ್ರೆ ಯಾನು ಕೆತ್ತದ ಗೊತ್ತಾಗ್ತೀನಿ ಇಲ್ಲ ದೇರೆ ಕೊರ್ರೆ ಅವು ಮಾರೆ ಏರೇರೆ ಕೊರ್ರ ತಾವು ದೈವ ಕೊರ್ರ ಏ ಅಂಚ ಕೊರ್ಪುಂಡು ಮಾರಿ ಐನು ಕೆತ್ತದು ಬಟ್ಟೆ ಮಲ್ತದು ದೈವ ಕೊಂಚ ಅರ್ಪಣೆ ಮಲ್ಪುಂಡು ಈ ಮಾರ ನೆರೆಗರತೆ ಕೊಂಡವರ್ಲಗಂದೆ ಅಂಚನ ಭಕ್ತಿಡು ಕೊರೋಡು ಇಂಚ ಯಾನು ಹೊಟ್ಟೆ ಆಲ್ತನೆ ದೈವ ಮುಟ್ಟ ಈ ಹೊಟ್ಟೆ ಆಲ್ತ ಕೊರ್ಕರ್ರೆ ಕೊರ್ಪುಂಡ ಬೇಗ ಕೊರ್ಲೆ ಇದಾಯಿ ಪರುವೆ ಇಂದಿತ್ತೆ ಯಾನು ಕೊರೋಡ ಈರೆ ಕೊರೋಡ ಇತ ಏರ್ನ ಏರ್ನ ಎನ್ನ ದುಡ್ಡನ್ನು ಖರ್ಚು ಮಲ್ಪಾದ ನಿಕ್ಕಲು ಬೊಂಡ ಕೊರ್ಪುನ ಅವಶ್ಯ ಮಾರೆ ಅಂಚರ ನಿಕ್ಕಲ್ನ ಚೊರೆ ಈ ಕೊರ್ಪುನ ಯಾನ್ ಕೊರ್ಪುನ ಅಂಚತ್ತವು ಕೆಲವು ಜಾಗಡ್ ದೈವ ಕೊರ್ಪಿನ ಕ್ರಮ ಉಂಡು ಮಾತೆಲ್ಲ ಕೊರ್ಪುನ ರಾಶಿ ಕೊಂಚ ಪೊಲಿ ಪಾಡ್ದು ದೈವ ಬೊಂಡ ಬರೋಡ್ಲ ಹಿಡಿದುಕ್ಕ ಗುಂಡ ಸೇರು ಅತ್ತೆ ಅವಡು ದೈವ ಒರಿಯಲ್ಲೆತ್ತನಿಗೆ ಒರಿಯಲ್ಲೆತ್ತಜಿಗೆ ಬಂದು ದೈವ ಕೊಂಚ ಅಪಚಾರ ಬಲ್ಲಿ ನಿಕ್ಕಲು ಕೊರ್ನಂಚಿನ ಆಸಾರಿನ ನಾನು ಪೊರ್ಲುಡು ಸ್ವೀಕಾರ ಮಾಡ್ತಾನೆ ಸರಿ ಬಾರಿ ಬಾರಿ ನನ್ನ ಆಯನಲ್ಲೇ ಕೂಡ ಒಂಜಿ ಕೋಲ ಒಂಜಿ ಬಾರಿ ಗೌಜಿ ಕೋಲ ನನ್ನ ಮುಲ್ಪದ ಜಾಗದ ಕಾರ್ಣಿಕ ದಾದ ಅಂದ ಆಗ ವರ್ಷ ವರ್ಷ ಪನೋಡುಂದು ಇಜ್ಜಿ ಗೊತ್ತಾಂಡ ಆಯಡೊಂಜಿ ಕೇನ್ ಗಾಯನೊಂಜಿ ಅನುಭವ ಎಂಚಿನ ದಾದ ನಮ್ಮ ಎಂಚೈತ ನಾನ ಮರೆ ಎಂಕೊಂಜಿ ರಡ್ಡು ಮೂಜಿ ವಿಷಯಲು ಗೊತ್ತಾಂಡಿ ಓ ಮಾತಾ ಹಿಂದೂ ಪೊನ್ನುಲೆಗ್ ಎಂಕಲ್ ನಕಲು ಏಪಾನ್ಲ ಉಪದ್ರ ಮಲ್ಪನಂಚಿನ ಪೊರ್ತುಡು ಎಂಗ್ ನಿಕ್ಕಲ್ನ ಹಿಂದೂ ಜವನೇರು ಕಾಪೆರೆ ಬತ್ತಜಿಲ್ಲ ನಿಕ್ಕಲು ನಂಬನಂಚಿನ ದೈವೋಳು ಕಾಪೆರೆ ಬರ್ಪ ಬನ್ಪುನ ಒಂಜಿ ಗೊತ್ತಾನೆ ನಾನೊಂಜಿ ಕಲ್ಲುರ್ಟಿನ ಬಗ್ಗೆ ಕುಡೊಂಜಿ ವಿಷಯ ಗೊತ್ತಾನ ಮಾರೆ ಯಾರು ಗುರಿಕಾರು ಈ ಹಿಂದೂ ನಿಕ್ಕಲು ಪೋದು ಸಾಣದ ಬಾಕಿಲ್ ಮಧ್ಯಾಹ್ನ ಮುಟ್ಟ ಕುಳ್ಳುದು ಮೂಂಕುರ್ದು ಇಡೆ ಮುಟ್ಟ ನಾಮ ಬಾರ್ದು ಯಾನು ಕಲ್ಲುರ್ಟಿನ ಭಕ್ತೇನ್ ಬಣ್ಣಂಚಿನ ನಿಕ್ಲೆಗೆ ಕಲ್ಲುರ್ಟಿನ ತುಯ್ಯಾರ ಅಂಡ ಇಜ್ಜತ ಯಾನೊಂಜಿ ಬ್ಯಾರಿ ಅಂಡ ಅನ್ಯಾಯ ಮಲ್ತದಲ್ಲ ಕಲ್ಲುರ್ಟಿನ ತುಯ್ನಿ ಯಾನತ್ತ ಮಾರೆ ನೆಟ್ಟು ನಮ್ಮ ತೆರಿಯ ನೋಡು ದಾದ ತೆರಿಯ ನೋಡು ಕಲ್ಲುರ್ಟಿನ ಭಕ್ತೆ ಕಲ್ಲುರ್ಟಿನ ಭಕ್ತಿ ಅಂದ್ರೆ ಸಾಣದ ಬಾಕಿಲ್ಡು ಕುಳ್ಳು ನಾಯಕ ಕಲ್ಲುರ್ಟಿ ಒಳಗಿನ ಮಲ್ಲ ವಿಷಯನೇ ಅತ್ತಿ ಎನ್ನಂಚಿನ ಭಕ್ತಿ ಇದ್ದನ್ನ ಬ್ಯಾರಿನ ಮನಸ್ಸಿನ ಭಕ್ತಿ ಪುಟ್ಟಾದಿ ಎನ್ನ ಕೈಟು ಕೋಲದೆ ತೊಂಡ ತಾವು ಕಲ್ಲುರ್ಟಿ ದೈವ ಬಣ್ಣ ಅವು ಅವು ಹಿಂದೂ ಧರ್ಮದ ಒಂಜಿ ಮಹಿಮೆ ಗೊತ್ತಾಂಡ ನಿಂದ ಕೆಲವು ಸರ್ತಿ ಯಾನ್ ಪೆದಂಬು ಬಾತಿರ್ದೆ ಯಾನ್ ಬಂತ ಕೆಲವು ಸರ್ತಿ ಯಾನ್ ಬ್ಯಾರಿ ಈ ಹಿಂದೂ ಯಾವ ನಂಚ ನಿಂಚ ಅಂದ್ ಇತ್ತಂಜಿ ಸತ್ಯ ವಿಷಯ ಪನ್ಪೆ ನಮ್ಮೊಂಜಿ ಬಾಂಗ್ಲಾದೇಶದ ಬತ್ತ ನಾನು ಬಾಂಗ್ಲಾದೇಶಿ ಪನ್ಪ ಒರಿ ಪಾಕಿಸ್ತಾನದೊಂಜಿ ಜನ ಬತ್ತಂದ ನಾನು ಪಾಕಿಸ್ತಾನಿ ಪನ್ಪ ಒರಿ ಅಫಘಾನಿಸ್ತಾನದ ಬತ್ತ ನಾನು ಅಫಘಾನಿಸ್ತಾನಿ ಪನ್ಪ ಅಂಚಾದ ಈ ಹಿಂದೂಸ್ತಾನ ಉಡುಪುನಂಚಿನ ಯಾನ್ ಬ್ಯಾರಿ ಯಾನತ್ತ ಎನ್ನ ಒರಿಯನ್ನ ವೈಯಕ್ತಿಕವಾದ ಯಾನ್ ಪನ್ಪುನು ಹಿಂದೂಸ್ತಾನ ಉಡುಪಿನಂಚಿನ ಬ್ಯಾರಿ ಯಾನ್ ಏಪಲ ಖಾಲಿ ಬ್ಯಾರಿ ಅತ್ತು ಯಾನ್ಲ ಒಂಜಿ ಹಿಂದೂಸ್ತಾನಿದ ಒಲ್ಪಲ ಯಾನ್ ಪನ್ವೆ ಪಿದ ಹಿಡ್ದು ಯಾನ್ ಬ್ಯಾರಿ ಅಂಡಲ್ಲ ಉಲ ಹಿಡ್ದು ಯಾನ್ ಹಿಂದೂ ಬನಿಯರೆ ಬಾರಿ ಎಂಕ ಸಂತೋಷ ಬಾರಿ ಖುಷಿ ಆಂಡ್ ಯಾನ್ ನಿಂದ ನೇರ ಪನ್ಪೆ ನಮ್ಮ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಪನ್ಪಣ ಮಲ್ಲ ವಿಷಯ ಧರ್ಮ ಅಕಲಕಲ ಧರ್ಮ ಅಕಲಕಲಿಗೆ ಮಲ್ಲೇನೆ ಆಂಡ ನರಮನಿಂದು ಬಣ್ಣಗ ಮುಂದೇನು ಮೂಜೇನು ಮೀರ್ನ ಒಂಜಿ ಮಾನವ ಧರ್ಮ ಅನ್ನುಂಡು ಅವು ಬೋಡು ಇತ್ತ ನಿನ್ನ ಕೈ ಕರ್ತನದಾಲ ಪಚ್ಚನೆ ತಿರುಬರಂದು ಪಚ್ಚನೆ ತಿರುಬರಂದು ಎಂಕ ಉಚ್ಚೆ ತುಚ್ಚು ಅವಳ ನಿಕ್ಕು ತುಚ್ಚಿಂಡ ಈ ಸಯ್ಯ ಅವೇ ಸೈವು ಅಂದ ಅಂಚೆ ಪುನಗ ನಮ್ಮ ಏರೇನ ನರಮ್ಮಾನಿ ಆಯ್ತು ಪುಟ್ನಾಯನ್ ಕುತ್ತುದು ದೆತ್ತನ ನೆತ್ತರಿ ಕೆಂಪೆ ಬರ್ಪುನ. ಅಪಗ ನರಮಾನಿ ಮಾತ ಒಂಜಿ ಅಂದ್. ನಂಕ್ ನಮ್ಮ ನಮ್ಮ ಧರ್ಮ ಎಂಚಗಿಂದ ನಮ್ಮ ನಮ್ಮ ಅಪ್ಪೆ ಇತ್ತಲೆಕ ಅಂದ್. ನರಮಾನಿ ಮಾತ ಒಂಜಿ ಅಲ್ಲ ಆಯನ ಆಯನ ಅಪ್ಪೆ ಅಂದ್ ಅನ್ಪಣ ಒಂಜಿ ಬೇತೇನಿ ಅಂದ್. ಅತ್ತ ಅಂಚಾದಾರ ಅಕ್ಲಕ್ಲಿಗೆ ಅಕ್ಲಕ್ಲ ಮಲ್ಲೆ ಬಿಡು ನಾನರ್ಧ ಐಡ್ಲೆ ಹೆಚ್ಚ ಮನ್ಪುಂಡ ನಮ್ಮ ಒರಿಯಾಗ ಉಪಕಾರ ಮಲ್ಪೊಡು ಉಪದ್ರ ಮಲ್ಪೆರ ಅಲ್ಲಿ ಖಂಡಿತ. ಉಪಕಾರ ಮಲ್ಪೆರ ಆಯ್ಜ ಮಣಿಪಂತೆ ನಮ್ಮಾತಿಗೆ ಇಪ್ಪೊಡು ಅಂದ್. ಅವು ಮಲ್ಲೆ ಎಂದು ಮಲ್ಲೆ ಅಲ್ಪ ಮಲ್ಪುಗ ಮುಲ್ಪ ಮಲ್ಪುಗ ಗಲಾಟೆ ಮಲ್ಪುಣ ಆ ಎಂಚ ಬಂಡೆ ಎಂಚ ಬಂಡೆ ದೊಲ್ಪ ಸ್ವಲ್ಪ ಬರೆದು ಬಾರ್ದು ಗಲಾಟೆ ಲಕ್ಕ ಅವನ ಅತ್ತು ಅವಾಗ ನಂಗೆ ಇಡೇ ಮುಟ್ಟ ನಂಗೆ ತೆರಿದು ಬತ್ತನ ಸತ್ಯದಾದ ಗೆಂಡ ನಮ್ಮ ತಿಳಿತೊಂದು ಬಾಕಿದಾಗ್ಲೇನೆ ತಿಳಿಪ ಒಂದು ಸಮಾಜಕ್ಕೆ ಒಂಜಿ ಎಡ್ಡೆ ಸಂದೇಶನು ಕೊರ್ಪುಣಂಚಿನ ಒಂಜಿ ಅವಕಾಶನು ನಂಗೆ ಪುಳಿಂಚ ಪ್ರತಿಷ್ಠಾನದಾಗಲು ಕೊಡ್ತೀರಿ ಅಕಲೆಗ್ ಉಡಲ್ದಿಂಗಿನ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಈತ ಪೊರ್ಲುಡು ತಾಳ್ಮೆಡು ನಮ್ಮನ್ನು ಈ ಪೊರ್ಲುಡು ತೂದು ನಂಗೆ ಕಲೆ ಒರಿಯುಡು ಕಲಾವಿದರು ಒರಿಯುಡು ಪ್ರೋತ್ಸಾಹ ಕೊರ್ನ ಕಲಾಭಿಮಾನಿ ದೇವರಿಗೆ ಸಮಾನ ಅಂಚಿನ ದೇವರಲ್ಲಿ ಕಲಾಭಿಮಾನಿಲೆಗ್ ಸೊಲ್ಮೆ ಸಂದೈತ ಮಲ್ತೊಂದು ಈ ಜಾಗಡು ಉಂತುದು ಬೊಡನಾಥ ಪುದರು ಮಲ್ತದು ಇನಿ ನಂಕ್ ಸಾದಿ ಮಲ್ತು ಕೊರ್ನಾರು ಪುಳಿಂಚ ರಾಮಯ್ಯ ಶೆಟ್ರು ದಿವಂಗತರೆ ಆತೇರು ಆಂಡಲಾರು ನಮ್ಮ ಉಡಲಿಡು ನಮ್ಮೊಟ್ಟಿಗೆ ಏಪಲ ಉಳ್ಳೇರಿಂದ ಅರೆಲ್ಲ ಮನಸಾರೆ ಸುಗಿತೊಂದು ಈ ಜಾಗದ ದೈವ ದೇವರಿಗೆ ಮಾತೆರೆಗಳ ನಮ್ಮ ಒಂಜಿ ಗೌರವ ನಮ್ಮ ಆಯ್ನ ಮಾನಾದಿಗೆದ ನಮನನ್ನು ಸಲ್ಲಿಸ ಒಂದು ಈ ಅವಕಾಶನ ಕೊರ್ನಾಕ್ಲಿಗೆ ನಾನವರ ಉಡಲ್ದಿಂಜಿ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಈ ಕಾರ್ಯಕ್ರಮನು ಪೊರ್ಲುಡು ಮುಗಿಪುನಲ್ಪ ಮಾತೆರ್ನಲ ಅನುಮತಿ ಕೇಳೊಂದಿಲ್ಲ. ಭದ್ರಂ ಶುಭ ಮಂಗಳ ಮಂಗಳಮಯ ಗಲ್ಲುಡಿಗೆ ಜಯ ಮಂಗಳ ಭಕ್ತರ ಪೊರೆ ಬಳಿಯೇ ಮಂಗಳ ಕಲ್ಕುಡ ಸೋದರಿಗೆ ಶುಭ ಮಂಗಳಾಭಯ ಪ್ರದಾಯಿನಿಯೇ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಶುಭ ಮಂಗಳಂ.